ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲೆ ಟೈಮ್ ಹ್ಯಾಂಡ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What was it, man? ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ, ಕಷ್ಟವನ್ನ ಗಾಯತೆ ದೆತದು ಕುಲುಚಿಯೇ, ತಿಲಿಕೇನೆ ಬೆನೆಗು ಮರ್ದು ಪಂಪೆರಿಯೇ, ಐಕಾದೆ ಬಲತಲಿ ಪಾಲೇನು ತೂಲೆಯೇ. ಅಯ್ಯಯ್ಯೋ ಅಂದ ಗೊತ್ತೇ ಇತ್ತಿದೆಯೇ. ಒಕ್ಕ ಜಾದ ಮಲ್ಪುನಿಯ ಬೂರ್ದು ಬೂರ್ದು ತೆಲ್ತು ಕುಶಿಡು ಪುಡಿಯೇ, ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತು ತೆಲ್ತು ಬೂರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ. LOL, laugh out loud, balitali pala scream and shout. It's our time, it's going down. Yeah, I could let you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ. Hey, no, Priyal only. ಬಲತಲಿ ಪಾಲೆ. What a comedy. ಒಂಜಿ ಗರ್ಭಗುಂಡದ ಒಲೈಡು ಮೂಜಿಲಿಂಗದ ಊರಾದು ಉಣ್ಣಾದಿ ಚಿತ್ರನ ಶಾಸ್ತಾವದ ಶ್ರೀ ಭೂತನಾಥೇಶ್ವರ ದೇವರನ ಕಾರ ತಾಮರಿಗೆ ಸಾರ ಸೊಲ್ಮೆನೆ ಸುರುಕಾದ ದಿಡೊಂದು ಬಂದಲ ಇನಿತ ಈ ಲೇಸಿಗೆ ನಿಕಲೆ ಮಾತೇರನ ಕೊಡರ ಮೋಕೆದ ಉಡಲ್ಡ್ ಅರ್ತಿ ಪಿಡ್ತಿಡಿ ಎದುಕೊಂಡೊಂದುಲೆ ಬಂದಲೆ ನರಮನಿ ಏಪಲ ಮೋನೆ ಬಾಪ ಒಂದು ಮುಕ್ಕುಡಲ ಕೀರ್ತನ ನಾಂಡ ಖಂಡಿತವಾದ್ಲ ಅವುವೆ ಒಂಜಿ ಸಂಬಂಧ ಗಡ್ಪು ಬರ್ಪುಜಿಗೆ ಆ ಸಂಬಂಧಲು ಕಟ್ತು ಪೋಪುಡು ಅಂಚ ಅವಂದೆ ಮೋನೆಡೊಂಜಿ ಐಸಿರದ ಮುಗುರು ತೆಲಿಕೆ ಇತ್ತನ ನಾಂಡ ವೇತೋ ಹೊಸ ಹೊಸ ಸಂಬಂಧಲು ಅಡಿಗೆ ಗೋಡಿದು ಬರ್ಪುಡು ಪನ್ಪಿನ ತೆರಿದಿನಕುಲು ಪನ್ಪಿನ ಪಾತೆರ ಅಂಚನೆ ಒಂಜಿ ಬಾಯಿ ಬುಡ್ದು ತೆಲ್ತಿನ ನಾಂಡ ಮೋನೆಡಿತಿನ ಅವೇತೋ ನರನಾಡಿಲು ಓರ್ವಲಗು ಹೊಸ ಚೈತನ್ಯನು ದೆತ್ತೊಂಡು ಒಂದು ಬಂದು ತೆರಿದಿನಕುಲು ಪನ್ಪೇರು ಅಂಚ ತೆಲ್ತೊಂದು ನಲ್ತೊಂದು ಐಸುರಡಿತ್ತಿನ ಆ ಉಡಲಗೆ ಏಪಲ ಬೇನೆ ಬಸರ ಪನ್ಪಿನವು ಬರ್ಪುಜಿಗೆ ಸಿಕ್ಕ ಸಂಕಡಲು ಕೈತಲು ಬತ್ತದು ಕೊಲ್ಪುಜಿ ಪನ್ಪಿನವಲ ಒಂಜಿ ಪಾತೆರ ಒಂದೇ ಪಾತೆರ ದುಂಬುಡ್ದೆ ಒಂದು ವಿಜಯನಾಥ ಬಿಟ್ಟಲ್ ಚೆಟ್ರಿ ಒಂಜರ ಸಾರ ವರ್ಷ ಪಿರಾಕದ ಒಂಜಿ ಶಾಸ್ತ್ರ ಭೂತನಾಥೇಶ್ವರ ದೇವಸ್ಥಾನ ಗಿದಿರಿಗಿತ್ತಲ ಪಿಂಚಿತನ ಪೊಡ್ತಾರೆ ಅವನಿಗೆ ಗಿರ್ತ ಕಟ್ಟಿ ನೆಡ್ದು ಬಕ್ಕ ಆರ್ನ ಅಡಿ ಅಂಗನಡು ಆರ್ನ ದುಂಬ ದಿಕ್ಕಡಾರ್ನ ಅನುದೆತನೊಂದು ಬೆತೆ ಬೇತೆ ಲೇಸನು ಉಣ್ಣು ಮಲ್ತದ್ದು ತುಳು ಭಾಷೆ ತುಳು ಬದುಕು ತುಳುತ್ತಾ ಇಡೀ ಬದುಕನ ಕುಡರ ಲೋಕಮುಖಕ್ಕೂ ಸಾರಿನಂಚಿತ್ತಿನ ತೋಜಾವನಂಚಿತ್ತಿನ ಮಮ್ಮಲ ಕೆಲಸ ಮಲ್ತೊಂದು ಬೈದರ ಇಟ್ಟು ಒಂಜಿ ತುಳುತ್ತ ಕುಸಾಲ್ದ ಕಲಾವಿದರಿಗೆ ಮಲ್ಲ ಒಂಜಿ ವೇದಿಕೆ ಕೊರಡು ಅಕಲೇನು ಬುಲ್ಪು ಕನ್ನಡ ಪಂಪಿನ ದಿಟ್ಟಿ ಡುಂಡು ಮಲ್ತಿನ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗಾರ್ತದ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಇನ್ನ ಮುತಾಲಿಕೆಡು ಈ ಒಂಜಿ ಲೇಸು ಮೂಡ್ದು ಬತ್ತ ದಿನಿಕಾನಗ ಐನ ಕಾಲ ದಿಂಜಿನ ಪೊರ್ತುಡು ಐನೇ ಎಸಲ್ಡ್ ನಮ್ಮವಲ ಬಂದಿಲೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಐನೆತ್ತ ಅಕೇರಿಯದ ಸುತ್ತುಡು ನಮ್ಮವಲ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಾರು ಕೃಷ್ಣ ಜೆ ಪಾಲೆಮಾರ್ ಅರ್ನ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತ್ರನೆತ್ತ ಪುದರಿ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲ್ ಐನ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತೇವೆ ನಮ್ಮ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಅರುಣಾ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತಾ ಒಟ್ಟಿಗೂ ಸಂತೋಷ್ 2 ಸ್ಟಾರ್ ರೈಸ್ ಮಕ್ಕಳ ಒಟ್ಟಿಗೂ ಮರ್ಗಿಲ್ದ ಸಹಕಾರ ಕೊಡ್ತಾರೆ ರಿಷಿ ಹಾರ್ಡ್ವೇರ್ ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಶಶಿ ಸೋಪ್ ಮಕ್ಕಳನ್ನ ಒಟ್ಟಿಗೂ ಸ್ಮರಣಿಕಾ ಉಡುಪಿ ಅಂಚನೆ ರೋಟರಿ ಕ್ಲಬ್ ಮೂಡಬೆದ್ರಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಬಂದಲ ಇನಿತ ಎಗ್ಗೆಡ್ಲ ತೀರ್ಪುಗಾರ ನಮ್ಮ ಪುಗಾರ್ತದ ಮೂಜಿ ಜನ ತೀರ್ಪುಗಾರನ ಪೀಠೋಡು ಓಲಾಗಾತಿರು ಒಂಜಿ ಕೂಟ ನುಂಡು ಮಲ್ದಿನ ವಿಜಯನಾಥ ವಿಠಲ್ ಚೆಟ್ರ ಅಂಜನೆ ನಮ್ಮ ಕನ್ನಡ ಸಿನಿಮಾಡು ಏ ಪನ್ಪಿನ ಸಿನಿಮಾದ ಒಟ್ಟಿಗೂ ಒಂಜಿ ರೀತಿಯ ಹೊಸ ಅಜನೆನ್ ಸಂಗೀತ ಕ್ಷೇತ್ರಡು ಮಲ್ದಿನ ಸಂಗೀತ ಸ್ವರ ಮಾಂತ್ರಿಕೆ ಗುರುಕಿರಣ್ರು ತೀರ್ಪುಗಾರನ ಪೀಠೋಡುಲೇರು ಅಂಚನೆ ಎಕ್ಕ ಸಕ ಬಕ್ಕ ಪಿಲಿಬೈಲ್ ಪನ್ಪಿನ ಪಿಲಿಬೈಲ್ ಯಮುನಕ್ಕ ಪನ್ಪಿನ ಸಿನಿಮಾದ ಒಟ್ಟು ಕೊಂಚ ಹೊಸ ದಾಖಲೆಯನ್ನು ತುಳು ಸಿನಿಮಾ ರಂಗುಡುಂಡು ಮಲ್ದಿನ ಸೂರಜ್ ಶೆಟ್ರುಲ್ಲೇರು ಅಂಚನೆ ಭಿನ್ನಾದಿಗೆಡು ವಿಶೇಷವಾದ ನಮ್ಮ ತುಳುತ ಪೆರಿಯ ಬಾರಿ ನಮ್ಮ ಸಾಹಿತಿಲ ಅಂದು ವಿಶೇಷವಾದ ಸಂಶೋಧಕೆಲ ಅಂದು ವೈದ್ಯರ್ಲ ಅಂದು ಒಂಜಿ ವಿದ್ವಾಂಸರಾದ ಪುನಃ ಡಾಕ್ಟರ್ ವೈ.ಎನ್. ಶೆಟ್ರು ಅಂಚನೆ ಭಿನ್ನಾದಿಗೆಡು ಪುನಃ ಶ್ರೀಧರ್ ಬಂಡರ್ಲೆನ್ನ ಎದುಕೊಂಡೊಂದು ಬಂದಲೆ ಇನಿತ ಲೇಸಿನ ಸುರುಮಲ್ಪ ನಿರ್ದುಂಬು ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು ಸಂತೋಷ್ 2 ಸ್ಟಾರ್ ರೈಸ್ ನೆತ್ತ ಗುರುಕಾರ್ಲು ನಮ್ಮೊಟ್ಟುಗುಲ್ಲೇರು ವಿಶೇಷವಾದ ಸುಧಾಕರ್ ಶೆಟ್ರು ಅಂಚನೆ ಸುನೀಲ್ ಶೆಟ್ಟಿ ಬಕ್ಕ ಲೀಲಾವತಿ ಶೆಟ್ಟಿ ಮುಖ ದಯದಿದ್ದು ವೇದಿಕೆ ಬರಡು ಸುಧಾಕರ್ ಶೆಟ್ಟಿ ಅಂಚನೆ ಸುನೀಲ್ ಶೆಟ್ಟಿ ಬಕ್ಕ ಲೀಲಾವತಿ ವೇದಿಕೆ ಬರಡು ಅರ್ಜುನ್ ವಿಜಯಣ್ಣನ 60 ಅಂದು ಮಾತ ಲೇಸಿಗೆ ಮಲ್ಲ ಸಹಕಾರ ಕೊಡೋದು ಪುನಃ ಅರ್ಜುನ್ ದಯದಿದ್ದು ವೇದಿಕೆ ಬಲೆ ಮಕ್ಕಳಿಗೆ ಮಾನಾದಿಗೆ ಮತ್ತೆ ದುಃಖ ನೋಡು ಬಂದಿಕ್ಕೆ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ
ಬಲೆ ತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ What's up, macha? ಬಲೆತಲಿ ಪಾಲೆ ತೆಲ್ತು ತೆಲ್ತು ಬೋರಲೆ ಬಲೆತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ ಬಲೆತಲಿ ಪಾಲೆ ಪಪಾ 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 ಪಾ ಬಲೆತಲಿ ಪಾಲೆ ಮೊದಲೇ ಭಾಸ್ಕರ್ ಸೇಮಿತ ಪುದರ್ದ ಈ ವೇದಿಕೆಗೆ ಇತ್ತಂಜು ವಿಶೇಷವೈನ ಕಲಾವಿದರ ಕೂಟ ಬರೊಂದುಲ್ಲೆರ್ ಒಂದುವೇ ವೇದಿಕೆ ಹಿಡ್ದು ಶಾಸ್ತ್ರ ಭೂತನಾಥೇಶ್ವರ ದೇವರ ಅನುಗ್ರಹವನ್ನು ದೆತನೊಂದು ಅಕುಲು ಲೋಕದ ಬೆತೆ ಬೆತೆ ದೇಶೋಡು ಪೋದು ಕುಸಲ್ದ ಚಾತುರ್ಪುನು ಮೆರಪಾದಿನ ಅಕುಲು ವಿಚಾರದಾದಂದು ಪಂಡ ನಮ್ಮ ಅಲ್ಪ ಅಲ್ಪ ತಪ್ಪ ತುಳ್ನ ಅಡ್ಡು ಸೈಕಲ್ ಬ್ಯಾಲೆನ್ಸ್ ಮಲ್ಪನಕುಲು ಸೈಕಲ್ಡೆ ವಾರಗಟ್ಲೆ ಅಲ್ಪನೆ ಕುಲ್ನು ಅಲ್ಪನೆ ಮೀಪಿನಿ ಅಲ್ಪನೆ ಜಪ್ಪುನ ಒಂಜಿ ಸರ್ಕಸ್ ಮಲ್ಪನಕುಲು ಕಸರತ್ತು ಮಲ್ಪನಕುಲು ಅಂಚನೆ ಕೆಲವೊಂಜಿ ಸಿದ್ಧಿ ಮಲ್ಪನ ಸಿದ್ಧಿದ ಕಲೆ ತೂಪ ಅಂಚಿತ್ತಿನ ಒಂಜಿ ಆತ್ ಕಲಾವಿದರು ಸಿನಿಮಾ ಮಲ್ಪರೆ ಪೋಯಿರಂದಂಡ ಸಿನಿಮಾಡು ಅಭಿನಯ ಮಲ್ಪರೆ ಪೋಯಿರಂದಂಡ ಎಂಚಿನ ಬರು ಪನ್ಪಿನ ವಿಶೇಷವಾದ ಕುಸಲ್ದ ಬರುಟು ಕಂಡ್ರೆಲ್ಲರು ಕನ್ಪಿನಕುಲು ಬೇತೆರ್ಲತ್ ಕರಿನ ಸರ್ತಿ ಕಂಬುಲಡ್ಲ ಅಂಚಿತ್ತಿನ ಕುಸಲ್ ಮಲ್ಪರೆ ಸಾಧ್ಯ ಬಂದು ತೋಜಾದಿನ ಪ್ರಶಂಸಾ ಕಾಪು ಈ ಪಟ್ಟಣಕ್ಕೆ ಏನಾಯಿತು? ಒಂದೆಡೆ ಇದ್ದಿಲಾದರೆ ಇನ್ನೊಂದೆಡೆ ಹೊಗೆಯೋ ಹೊಗೆ. ಏಕೆ ಯಾರೂ ಮಾತನಾಡುತ್ತಿಲ್ಲ? ಮೂಲವಾಗಿ ಏಕೆ ಹೊಗೆಯನ್ನು ಸಹಿಸಿಕೊಳ್ಳುತ್ತಿದ್ದಾರೆ? ಸಹನೆಯ ಪರೀಕ್ಷೆಯಾಗಿದೆ. ಸಿಗರೇಟ್ ಬೀಡಿಗಳು ಆರಲಿ. ಸಾರ್ವಜನಿಕ ಸ್ಥಳಗಳಲ್ಲಿ ಸಿಗರೇಟ್ ಸೇದುವುದು ನಿಷಿದ್ಧ. ಉಲ್ಲಂಘನೆ ಮಾಡಿದರೆ ದಂಡ ವಿಧಿಸಲಾಗುವುದು. ಧೂಮ್ರಪಾನವನ್ನು ಮಾಡದಿರಿ, ಮಾಡಲು ಬಿಡದಿರಿ. ಅಯ್ಯೋ ದೇವ ಎನ್ನ ಹೊಸ ಪಿಕ್ಚರ್ದೊಂಜಿ ಸ್ಕ್ರಿಪ್ಟದ ಬಗ್ಗೆ ಎನ್ನಗನ್ನಗ ಈ ಸಿಗರೇಟ್ ಹಾಡುಗಡಿಗೆ ಬತ್ತದು ಉಂಟುಣತ್ತ ಅತ್ಯಾನೊಂಜಿ ಪಿಕ್ಚರ್ದ ಎಡಿಷನ್ ಇನ್ನಿ ನಮ್ಮ ಅಪ್ಪೆ ಭಾಷೆ ತುಳು ಪಿಕ್ಚರ್ ಒಂಜಿ ಎಲ್ಲೇ ಬಜೆಟ್ ಇಡು ಹೊಸ ಹೊಸ ಆರ್ಟಿಸ್ಟಿನ ಪಾಡ್ದು ಪಿಕ್ಚರ್ ಮಲ್ಪೋಡು ನಿನ್ನ ಒಂಜಿ ಆಡಿಷನ್ ಲೇದುಂಡ ಒಂಜಿ ನರಪುರಿಲ ಬೊಯ್ಜತ್ತ ದೇವಾ ಒಂಜಿ ಎರಡು ಆಂಡಲ ಕಡಪುಡ್ಲೇ ಗೆರೆಯಿಂದ ಓಡಿ ಬಂದರೆ ಹೆಣ್ಣು ದೂರ ಇರಿ ಸ್ವಲ್ಪ ನೈನ ಸಿಲ್ಕ್ ಡ್ಯಾನ್ಸ್ ಕಲಾ ತಂಡದ ಪ್ರದರ್ಶನ ತೂದು ಆ ಸಿಲ್ಕ್ ಬಾರ್ದಾರಿನಿ 50 ರೂಪಾಯಿ ಕೊಡ್ತಾರೆ ಆ ಸಿಲ್ಕ್ ಪ್ರದರ್ಶನ ತೂದು ಕೋರ್ದಂಗಡ್ದಾಗ 30 ರೂಪಾಯಿ ಕೊಡ್ತಾರೆ ಮಾತಿರೆಗಳ ಧನ್ಯವಾದಗಳು ಕಲಾ ಬಂಧುಗಳ ಕಲಾ ಪ್ರೇಕ್ಷಕರೇ ಕಲಾ ಪ್ರಿಯರೇ ಎಂಗಲ್ಲ ಇನ್ನಿತ ಪ್ರದರ್ಶನ ಎಡಪದವಾದ ಬಸ್ ಸ್ಟ್ಯಾಂಡ್ ಎಲ್ಲ ಎಂಗಲ್ಲ ಒಂದೇ ಪ್ರದರ್ಶನ ಕೈಕಂಬ ಬಸ್ ಸ್ಟ್ಯಾಂಡ್ ನಾಳೆ 7 ಗಂಟೆ ಬಿಟ್ಟ ಟ್ಯೂಬ್ ದರ್ಪಣ ಕಾರ್ಯಕ್ರಮ 7 ಗಂಟೆ ಇರ್ಬೇಕಾ ಯಾ ನಿರಂತರ 7 ಗಂಟೆ ಮಣ್ಣುದಲೆ ನಂಚಿನ ಕಾರ್ಯಕ್ರಮ ಹೇಳ್ಬೇಕಾ ಒಂದು ವಾರ ಸೈಕಲ್ ಸರ್ಕಸ್ ಉಂಟು ಮಾತಾಡುವ ಸಹಕಾರಗಳು ಎಂಗಳಿಗೆ ಏನೊಂದು ಸಿಗಲ್ದಟನೆ ನಿಗುಲು ಮತ್ತು ಸೈಕಲ್ ಸರ್ಕಸ್ ತಗುಲು ಮೂಲ ತುಳು ಫಿಲ್ಮ್ ಆಡಿಷನ್ ರೂಮ್ ಉಡ್ದ ತಾಲ್ಪುನಿಯ ನಿಗುಲು ಏನ ಎಂಗ್ಲು ಓಲು ರೋಡ್ ಸೈಟ್ ಬೋದು ಇಂಚೆಂಗಲ ಡ್ಯಾನ್ಸ್ ಪ್ರದರ್ಶನ ಕೊರ್ರೆಜ್ಜಿ ಅಗಲು ಒಂಜೇ ಬಂದು ನಿಗುಲ್ ಮೂಲು ಪರೆ ಬಲ್ಲಿ ನಿಗುಲ್ ಒಲ್ಲ ತುಳು ಪಿಕ್ಚರ್ ಸೇರೋಡು ಅಂಚ ಸೀದಾ ಇಡೆ ಬತ್ತಿನ್ ಅಗಲು ಒಂಜೇ ಬಂದು ನಿಗಲ್ನ ಪ್ರತಿಭೆ ಊರ್ ಕೊಡಿಗೆ ಪಗಾರೋಡು ಒಂದು ಪಗಾರೇನ ಕೋಟ್ಲೆ ನಾವು ಪಸಾರೋಡು ಅದೇ ಮುಂದೆಗೆ ಕೊಡದಿತ್ತೀನಿ ಅವು ತೋಟೋಗು ಮಂಗೇರ್ಲು ಬರನ್ನ ಅತ್ತು ಕೊಡದಿ ತಿಂತ ಹೇಗೆಂದು ಗೊತ್ತು ಮಾರೆ ಆ ನಿಗಲೆಗೆಂಚ ಗೊತ್ತು ಪುನು ನಿಗುಲು ಸುತ್ತ ಟ್ಯೂಬ್ ಕಟ್ಟದು ಸೈಕಲ್ ಬ್ಯಾಲೆನ್ಸ್ ಮಾಡ್ತದೆ ಕೋಡೆಟ್ ಓಲೋಲ್ ದೊಡ್ಡ ನಟ್ಟು ನಗುಲತ್ತ ಅಂಚಪುರ ಪಂಡ್ರೆ ಬಲ್ಲಿ ಯಾವ
ए टीबू ಅವು ಇನ್ನು ದಿನ ಇಲ್ಲ ಇನ್ನು ದಿನ अवकाश दीनी आणि कलेक्शन द कास माता मूले देपिनी ಅಂದ ಬ್ಯಾಂಕ್ ಹಿಡಿದು ಜಾಸ್ತಿ ಬಡ್ಡಿ ಬರ್ಬನಲ್ವಾ ए नॉटी ए टीबू ನೆಟೆ ದಾಲ ಕೆಂಪು ಕೆಂಪಾದಿಂದ ಓಲ್ ಚೂರು ದಪ್ಪ ದಪ್ಪ ಇದೆಲ್ಲ ಏರ್ ಮೇವು ಅವ್ ಎನ್ನ ಆಪುನ ಎನ್ನ ಈ ನಮ್ಮ ಆಪುನ ಅವು ಎಕಡೆ ಹಿಡಿದಿಂಚೆ ಕಟ್ಟದ ಕೋರದೆಲ್ಲಕ್ಕೆ ಹೆಂಗ್ ಕೊಟ್ಟೊಂದುಂಡು ಅಂಚೆ ಮನಟ್ಟು ಯಾನ್ ಮತ್ ಮೇಪನ ಮಾರ ಎಂಕ್ ಈನನ ಡೌಟ್ ಏನೆಟ್ಟು ಈ ಮನದಡಿಗೆ ಪೋಯ್ನ ಏಳೆಲ್ ದಿನ ಮಿತ್ತು ಬರ್ಪು ಜತ ಮಿತ್ತಿಡಿ ಏರೇರ್ ಮತ್ತೆ ಟೀಬುಲ್ ಅರ್ಥ ಹೋಗುದಿಲ್ಲ ಅಂಚೆ ಮನಟ್ಟು ಮಾರ ए ಎಂಕಲ್ ಬೋಲ್ ಪಿಕ್ಚರ್ ದ ಆಡಿಷನ್ ಬೈದಿನಿ टीबू ಐತುಲ ದಾದಾದ ಪನ್ ಎಂಕಲ್ ಇರಲ್ಲ ಪತ್ತದ ಪಾಟಿ ಟ್ರೈ ನೀವೇ ಹಿಡಿಯಲ್ಲ ಹತ್ತು ನಿಗುಲಿತ್ತೆ ಈನ ರೋಲ್ಗೆ ಬೈದಿನ ಬೆಳಿಗ್ಗೆ ಏನ ರೋಲ್ ಯಾನ್ ಹೀರೋ ಆಲ್ ಹೀರೋಯಿನ್ ನಂದ ಒಂದು ಭಯ್ಯ ಜಪಾನ ಒಂಚೂರು ಕೊಡು ಅತ್ ಬಾಯಿಗೆ ಮಧು ದೀಪು ನಗುಲಿ ಹೀರೋ ಇರೇ ನಂಬೆ ಹೀರೋ ಮಲ್ಪರ ಆತು ಸುಲಭೆಜ್ಜಿ ಹೀರೋ ಆಕ್ಷನ್ ಗೊತ್ತು ಬೋಡು ಡ್ಯಾನ್ಸ್ ಗೊತ್ತು ಬೋಡು ಎನ್ನಿನ ಆಕ್ಷನ್ ಬೇ ಎನ್ನ ಆಕ್ಷನ್ ಬರ ಗೊತ್ತುತ್ತಾನ ಎಂಚ ಯಾನ್ ಈನ ಫೈಟ್ ಮಾಲ್ದೆ ಗೊತ್ತುಂಡ ಎಂಚ ಯಾನ್ ಒರಕು ಮುಪ್ಪ ಟ್ಯೂಬ್ನು ಮಂಡಿ ಎಡ್ದಾರ್ಪು ಯಾನ್ ಬಕ ಇನ್ನ ಬನ್ನಿ ಡ್ಯಾನ್ಸ್ ಎಂಕಲು ಫೇಮಸ್ ಖಾಲಿ ಡ್ಯಾನ್ಸ್ ಎಂಕಲ ಡ್ಯಾನ್ಸ್ ಗೊತ್ತಾನ ಆ ಸಿಲ್ಕ್ ತಂಡೆ ಕುಳ್ಳಾಗತ್ತೆ ಮೂಲ್ವಿನ ಮರವಾಯ್ ಬತ್ತು ನಮ್ಮ ಕೊಡ ಬಿಚ್ಚಾತಿ ಮಂಡ್ಯ ಸಮಾಧಾನ ಅತ್ತು ಬಿಡಲ್ಲ ಅಂಚಪುರ ನಲ್ತಿಂದ ಪಿಕ್ಚರ್ಗೆ ಬಾಡ್ರಿ ಆಪುಜಿ ಮಾರ ಪಿಕ್ಚರ್ ಬಂದಾಗ ಎಕ್ಸ್ಪ್ರೆಷನ್ಸ್ ಬೋರ್ಡು ಎಕ್ಸ್ಪ್ರೆಷನ್ ಮೋನೆದ ಯಾನೊಂದು 4-5 ದಿನ ಫೇಸ್ಬುಕ್ ವಾಟ್ಸಪ್ ಡೈಲಿ ತಗೊಂಡುಲ್ಲೆ ಅವೇ ಮ್ಯೂಸಿಕ್ ಎಂಕಲ್ ಒಂದು ಎಕ್ಸ್ಪ್ರೆಸ್ ಅಂತ ಬರ ಸಾಯ್ತು ಹೋಯ್ತು ಗಲ್ಲಿಡು ಒಂದು ಬೇರೆ ಮಲ್ಪುನ ಏನು ಎಕ್ಸ್ಪ್ರೆಸ್ ನಮ್ಮನಿಗಲ್ಲ 500 ರೂಪಾಯಿ 100 ರೂಪಾಯಿ ಮುಟ್ಟ ಚರ್ಚೆ ಮಲ್ತಾತ ಮಾರ ಆ 100 ರೂಪಾಯಿ ಇನ್ನೀಜಿ ಎಲ್ಲ ಕೊರ್ಪೆ ಬಂದ್ಪಾತಂದೆ ಎಕ್ಸ್ಪ್ರೆಸ್ ನಿನ್ನ ಎಂಕಲ್ಪುರ ರೋಡ್ ಸೈಡ್ ಅಂಚೆನೆ ಎಂಕಲ್ ತೂತ ನಾವೇ ರೋಡ್ ಸೈಡ್ ದಾಗಲೇನ್ ಪಾರ್ದು ಬರೋ ಪಿಕ್ಚರ್ ಮಲ್ಪರ ಅಪ್ಪಜಿ ಇದೇ ಗೊತ್ತುನ್ನತ ನಮ್ಮ ತುಳು ಪಿಕ್ಚರ್ ಹೊರ ಕಾಸ್ ಪಾಡ್ನಗುಲ್ ಕೂಡ ಕಾಸ್ ಪಾಡ್ರೆ ಬರ್ಬಿದ್ದೀರಿ ಬಾರಿ ಬಂಗೊಂಡು ಏನ ಪಿಕ್ಚರ್ ಗೇತಾವಡಿ ಅಯ್ಯೋ ದೇವ ಎನ್ನ ಹಣೆ ಬರ ಇಡೆ ಮುಟ್ಟ ಬತ್ತನತ ಒಂಜಿ ರೋಡ್ ಸೈಡ್ ಸೈಕಲ್ ಸರ್ಕಸ್ ಮಲ್ಪನೆ ಇರ್ನ ಪಿಕ್ಚರ್ ಗೇತಾಪುನ್ ಕೇಂದ್ರತ ಪಲ್ಲೆ ಇದೆಲ್ಲ ರಾಪುಜಿ ಮಾರ ಬುಡ್ಲೆ ಪೊಲೆ ए टीबू शुरू का एक पिक्चर ದ ಕತೆ ಬಂದ್ರೆ ಬನ್ ಎಂಗ್ಲೆ ಕೊಂಚ ವೇಳೆ ಇಷ್ಟ ಅಂಡ ಯಾನಿಂತ ಎನ್ನ ಇನ್ನು ಪುಡ್ದು ಇರ್ನೊಟ್ಟು ಪಾರ್ವೆ ಇದೆ ಎನ್ನ ಅಮ್ಮೆನ ಬಜ್ಜೆದ ತೋಟ ಉಂಡು ಅಮ್ಮೆಡ ಪಾತಿರ್ದ ಆ ತೋಟನ್ ಮಾರ್ದು ಐಟು ಬತ್ತಿನ ಕಾಸು ನಮ್ಮ ಪಿಕ್ಚರ್ ಮಲ್ಪುಗ ಇದು ನಿಗಡ ಕಾಸು ಉಂಡ ನಿಗಡ ಕಾಸು ಎತ್ತಿನ ನಿಗುಲ್ ಮಣ್ಣು ದುಲಾಡಿ ಒಲ್ಪತ್ತಿನಲ್ಲ ಮಲ್ಲಜ್ಜಿ ಗೆತ್ತದು ಕುರ್ತುದು ಇರೋ ಮಾತಾಡ್ಬೇಡ ಪುಲ್ಲೆ ಪುಲ್ಲೆ ಸರ್ ಪುಲ್ಲೆ ಈ ಸರ್ತಿ ಯಾನಿಗೆಲ್ಲ ಕೊಂಚ ಕತೆ ಮಲ್ತೊಂದಿಲ್ಲ ಆ ಕತೆ ಪಿಕ್ಚರ್ ನಮ್ಮ ಪುದರ್ ಎಂಕಲ್ನ ಕಿಡ್ನಿ ನಿಗಲ್ಡುಂಡು ಒಂಚೂರು ಮಲ್ಲ ಅಂಡ ಅಂದ್ ಏನ ಕಿಡ್ನಿಯ ಆಹಾ ಪಿಕ್ಚರ್ ದ ಪುದರ್ ಇದ್ದಪ್ಪ ಅವನೇ ಅಂತ ತೋರ್ತುದು ಎಲ್ಲೆ ಮಲ್ ದೀಪ ಕತೆ ಬನ್ನಾಗ ಒಂಜಿ ಉರ್ಡು ರಡ್ಡು ಲವ್ವರ್ ನಗುಲು ಉಪ್ಪೇರು ಆಗಲ್ಲ ಮದ್ಮೆಗ ಆಗಲ್ಲ ಇಲ್ಲದ ಗುಲು ಒಪ್ಪು ದುಪ್ಪುಜೇರು ಅದಾಗ ಹೀರೋಯಿನ್ ಅಮ್ಮೇರ್ನ ಕಿಡ್ನಿ ಬೈಲಾಪುನು ಅದಾಗ ಹೀರೋಯಿನ್ ಮಂಡ್ಯ ಖರ್ಚು ಮಲ್ಪಿ ಹೀರೋನ್ ಅಮ್ಮೇರ್ನ ಕಿಡ್ನಿ ಗೆತ್ತದು ಹೀರೋಯಿನ್ ಅಮ್ಮೇರು ಕೊರ್ಪಿ ಅಡೆಗೆ ಎಂಗೇಜ್ಮೆಂಟ್ ಫಿಕ್ಸ್ ಆಪುನು ಎಂಗೇಜ್ಮೆಂಟ್ ದಾನಿ ಕುಲೊಂದು ಒಣಸ್ ಮಲ್ತೊಂದು ಉಪ್ಪನಾಗ ಒಂಜಿ ಒಣಸ್ತಿ ಚೋಡಿ ಎಲ್ಲ ಗಲಾಟೆ ಆಪುನು ಆನ ನಮ್ಮೇರು ಗೆತ್ತಿ ಬಾಯಿ ಬನ್ಪೇರು ಯಾನ್ ಕೊರ್ತಿನ ಕಿಡ್ನಿನ್ ಪಿರ ಕೊರ್ರು பொண்ண நம்மேர் ಬಿಡ್ಪೇರ ನಿನ್ನ ಕಿಡ್ನಿ ಇನ್ನ ಅಂತ ಗೆತ್ತದು ಅಲ್ಲಿ ಒಣಸೋಗುಲ್ದಿನ ಇರತ್ತ ಉಪ್ಪಡ್ದ ಬರಿದು ಗೆತ್ತಿದ್ದೀವಿ ನೇರ್ ಪಿರಕೋರಿಂದ ಆತೆ ಬೋರ್ಡ್ ಒಂದು ಗೆತ್ತು ಉಲಾಜಿ ಒಂದು ಉಲಾಜಿ ಒಂದು ಒಂತೆ ಬರ್ತಾವ ಊರಿ ಏರ ಶುರುವಾಪು ದಾದಾ ಆರ್ ಕಿಡ್ನಿ ಗೆತ್ತಿ ಪುನಃ ಬದಲು ಉಪ್ಪಟ್ಟಿತ್ತಿನ ಅಂಬರ್ದ ಕೊರಂಟೆ ಗೆತ್ತಿ ಕಿಡ್ನಿ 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 ಇರಟ್ಟೆ ಉಂಡು ಅವೇ ನಾವು ಇರಿತ ಗುಂಡಿ ಇದಕ್ಕಿದೇರು ಬೊಕ್ಕ ಹೀರೋ ಬೋದು ಪೆಜಿ ಹತ್ತು ಕೂಡ ಅಮ್ಮೆರೆಗೆ ದೀಪೆ ಒಂದು ಎಂಕಲ್ನ ಕಿಡ್ನಿ 2 ಉಂಡ ಬೊಕ್ಕ ಎರರ್ನ ಕಿಡ್ನಿ 2 ಒಂಜಿ
ಆತಕಿನ್ಯ ಕಿಡ್ನಿ ಬತ್ತೊಂದು ಎಟ್ಟೆ ಬಾಲದ ದೈಪಾರ್ ಚೇಂಜ್ ಮಾಡ್ತಲಕ ಅಂದಾಜ ಒಂದು ಐಕ ಆರ್ಟಿಸ್ಟ್ ಪೂರ ಪಾಡಿ ಬೊಕ್ಕ ಅವು ಎಡ್ಡೆ ಕತೆ ಜಲ್ಸ ಕಾಸು ಪಾಡ್ನ್ಯ ಜಾಸ್ತಿ ಖರ್ಚಾಪುನು ಇತ್ತಂಜಿ ಹೈಯೆಸ್ಟ್ ಖರ್ಚು ಬನ್ನಾಗ ಒಂಜಿ ಆರ್ಟಿಸ್ಟ್ ಬೋಡಾಪುಂಡು ಎನ್ನ ಜೀವನದ ಮಲ್ಲ ಒಂಜಿ ಉದ್ದೇಶದಾದ ಬನ್ನಾಗ ಬಲೆ ತೆಲಿಪಲೆದ ಪುರ ಆರ್ಟಿಸ್ಟ್ ಪಾಡ್ದು ಒಂಜಿ ಪಿಕ್ಚರ್ ಮಲ್ಪಡು ಬಲೆ ತೆಲಿಪಲೆ ಯಾನ್ ತೂತ ಎಂಕುಲು ರಾತ್ರಿ ಚೊಪ್ಪನ ದಿನಲ್ಲ ಅವೇನೇ ತೂಪುನೆ ಒಕ ಎಂಕ ಐತ ಆರ್ಟಿಸ್ಟ್ ನ ಪೂರ ಕಲ ಎಂಕು ಗುರ್ತೊಂಡು ಇದು ಯಾನ್ ಎಂಜಿನ ಮಲ್ಪೆ ಬನ್ನಾಗ ಆ ಆರ್ಟಿಸ್ಟ್ ನ ಗಲ್ಲಂಚಿನೇ ಯಾನ್ ಆಕ್ಟ್ ಮಲ್ಪೆ ಬೊಕ ನಮಕ್ ಖಾಲಿ ಮೇಕಪ್ ಉಡ್ ಚೇಂಜ್ ಮಾಡ್ತೇನೆ ಬೊಕ ನಮ್ಮ ಆರ್ಟಿಸ್ಟ್ ಪೇಮೆಂಟ್ ಓರಿಜಾ ಇದು ಆರ್ಟಿಸ್ಟ್ ಪೇಮೆಂಟ್ ಓರಿನೊಂದು ಪುರ ರೋಲ್ ಅಯ್ಯೇ ಮಲ್ಪು ಮೇಕಪ್ ಚೇಂಜ್ ಮಾಡ್ತೇನೆ ಈ ಪಾಟ್ನ ತೊಪ್ಪಡಂಜಿ ಆಂಡ ಒಂಜಿ ಆ ಬಲೆ ತೆಲಿಪೆಲದಗುಲ್ಲ ಬತ್ತದ ಕಿಡ್ನಿ ಬತ್ತೊಂದೆ ತಿರ್ಗೋಡ ಅವು ಇಂಟರ್ವ್ಯೂಲ್ ದುಂಬು ಇಂಟರ್ವ್ಯೂಲ್ ಬೊಕ್ಕ ರಪ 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 ಕತೆ ಗಿರ್ಗಿಡಿಲ್ಲ ಕದಿ ಬೊಕೊಂಜಿ ವಿಷಯ ಗೊತ್ತುಂಡೆ ಇದ್ದ ಮುಟ್ಟ ತುಳುಟು ಬೈದಿನಿ ಪಿಕ್ಚರ್ ಅತ್ತವ್ ನಾಟಕ ನನ್ನ ಯಾನ್ ಮಲ್ಪುನ ಪಿಕ್ಚರ್ ನೆರ್ದು ದುಮ್ಮುದಗುಲ್ಲ ಅವೇನೇ ಬಂತಿ ನನ್ನ ನಿನ್ನಲ್ಲ ತುಯ್ಬಕ್ಕಲ್ಲ ಅವೇ ಅಂಡ ಒಂಜಿ ಎಂಕುಲು ಕಾಸ್ ಪಾಡ್ನಗಲ ಒಂಜಿ ವಿಜ್ಞಾಪನೆ ದೇಪನ್ನ ಎಂಕುಲು ಡ್ಯಾನ್ಸ್ ಮಸ್ತ್ ಫೇಮಸ್ ಎಂಕಲಿಗೆ ನಡು ನಡು ಡ್ಯಾನ್ಸ್ ಕೊರು ಇರ್ ತೂಯರತಿ ಕಿಡ್ನಿ ಮುಲ್ತುರ್ದು ಅಡೆ ಗಲ್ತಿರ್ದಿರಿ ಎಂಚೆ ಟ್ರಾವೆಲ್ ಆಪುನು ಕತೆ ಬಾರಿ ಟೈಟ್ ಉಂಡು ಶ್ವಾಸ ಗೆಪ್ಪರ ಟೈಮ್ ಇಜ್ಜಿ ಅಲ್ಪ ಸಾಂಗ್ ಬಾರಿ ರಾಪಜು ಈ ಕತೆ ಪನ್ಲ ಗ್ಯಾಪ್ ಒಲ್ಪ ಪಾಡೋಡು ಎಂಕುಲು ಡಿಸೈಡ್ ಮಾಡಿ ಕತೆ ಬನ್ ಇದೆ ಎಂಗೇಜ್ಮೆಂಟ್ ದಲ್ಪ ಅವಳು ಎಂಗೇಜ್ಮೆಂಟ್ ದಲ್ಪ ಪೂರ ಸೋಲ ಆಪುಂಡು ಅದಾಗ ಪೊಣ್ಣನ ಇಲ್ಲದಗುಲು ಕುಸಿಟ್ಟು ಎಂಗೇಜ್ಮೆಂಟ್ ದ ಹಾಲ್ ಹಿಡ್ದಿಲ್ಲ ಆಪೋಪೆ ಯಾನ್ ಪಂದು ಒಡೆ ಪೋತೆ ಇತ್ತೆ ಪಂದಿಲ್ಲ ಒಂದು ಹಾಲ್ ಹಿಡ್ದು ಇಲ್ಲ ಬರ್ರೆ 8 ಕಿಲೋಮೀಟರ್ ಒಂಜಿ 15 ಕಿಲೋಮೀಟರ್ 15 ಕಿಲೋಮೀಟರ್ ಈನ ಕೊಡೆ ಬತ್ತ ಮೂಲ ಕಲಾಲಂ ಲಕ್ಕ ಅವರ ಮನಿಗಳು ಇದಲ್ಲ ಈನ ಹೇಳ್ತೀನೋ ఒక పాలుడు ఇల్లా బర్న 15 కిలోమీటర్ గ్యాప్ ఉజ్జా పిచ్చాడు బోరా బుజా అది నడుటొంజి మధ్యవాడిని ಯಾನ್ 15 ಕಿಲೋಮೀಟರ್ ತೋಜವನ ಮಾರ ಪಿಚ್ಚಾರ್ಡ್ ಇನ್ನು ಈ ಪಿಚ್ಚಾಡಿನ ಮೆರವಣಿಗೆ ಹೋಪಿನ ಮೇಗಲು ಅವು ದಾಲತ್ ಇಲ್ಲ ಬರ್ರೆಜ್ಜಿ ಪೊಣ್ಣು ಕಕ್ಕೂರು ಕಕ್ಕರಜ್ಜಿ ಗೊತ್ತಾಪುನು ಇಲ್ಲದಾಗಲೇ ಪೊಣ್ಣು ಬಂಜಿ ನಾಲು ಇಲ್ಲಾಡು ಭಯಂಕರ ಟೆನ್ಷನ್ ಆಪುನು ಇಲ್ಲದಾಗಲು ಪೂರ ಸೇರ್ದು ಬಂದ್ಪೇರು ನೆಕ್ಸ್ಟ್ ಕಾರಣ ಆಯ್ನ ಅಂಚಿತ್ತಿನ ಹೀರೋನ್ ಇಲ್ಲ ಅಲ್ಲೇ ಪೋಡುದು ಹೀರೋ ಬತ್ತು ಇಲ್ಲಾಡು ಕುಲ್ದೆ ಒಂಜಿ ಪಂಚಾಯತಿಗೆ ಶುರು ಆಪು ಇದು ಈ ಒಂಜಿ ಬಂಜಿ ನಾಲ್ ಪೊಣ್ಣು ಗಿರ್ಪು ಅಲ್ಪ ನಿಂತಾಳು ಇದು ಹೀರೋ ಸೀಟ್ ಇಲ್ಲ ಬರ್ತದೆ ಬಂಜಿಡಿ ಬಾಲೆ ಪುಣ್ ಮಾರಿದೆ ದಾದ ಪುಣ್ಯ ಓವಿಕ್ಕೆ ಓವಿ ಎಕ್ಸ್ಪ್ರೆಸ್ ಎಂದು ಗೊತ್ತಿದೆ ನಿಕ್ಕೆ ಇತ್ತೆ ನೆಟ್ಟಿ ಪಿಚ್ಚಾಡಿ ಹೀರೋ ಇರಬಾರ್ದು ಹೀರೋ ಬನ್ನಗ ನಮ್ಮ ತುಳುನಾಡದ ದ್ವಾರಕಿ ಸಿಂಧೆ ಬನ್ನುಳ್ಳಿ ನಮ್ಮ ಪೂರಗಲ್ಲ ಮೋಕೆದ ಉಮೇಶ್ ಮಿಜಾರಿ ಯಾನೆ ಚೋಟ್ ಸಂಗಾತಿ ವಾ ಇದು ಬತ್ತಾನ ಹನುಮಂತ ರೋಲ್ದುಲ್ಲ ಹೋದಾಂಡ ಇದೆ ಬತ್ತಿನ ಚೋಟು ಈ ಪರಿಸ್ಥಿತಿಯ ಬಗ್ಗೆ ಇಲ್ಲದಾಗಲೇ ಪೂರ ಎಕ್ಸ್ಪ್ಲೇನ್ ಮಲ್ಪೆ ಕನ್ನಡ ಚೋಟು என்னம்பர கிட்னி போனதா பொண்ணாகாது என்னம்பர கிட்னி போனதா என்னம்பர கிட்னி போனதா பொண்ணாகாது என்னம்பர கிட்னி போனதா ಆ ಕಿಡ್ನಿ ಇರೆಟ್ಟದೇದು ಎನ್ನ ಮೇರೆ ಕೊರಂಟು ಕೊರ್ದು ಆ ಕಿಡ್ನಿ ಇರೆಟ್ಟದೇದು ಎನ್ನ ಮೇರೆ ಕೊರಂಟು ಕೊರ್ದು ಇರತ್ತ ಕೊಂಡಿಗೆ ನಾಯ್ದ ಬಾಯ್ದು ಕಿಡ್ನಿ ಹೋಯ್ತತ್ತ ಎನ್ನ ಮೇರೆ ಕಿಡ್ನಿ ಪೋಂಡತ್ತ ನಿಂಬೆ ನಿಕ್ಯಾನ್ ಪದ್ಯ ಬಂದ್ರೆ ಬನ್ನೆ ಮಾರ ಡೈಲಾಗ್ ಬಂದ್ರೆ ಬನ್ಯತೆ ಯಾರು ತೂತೆ ಮಾರೆ ಉಮೇಶ್ ಮಿಜಾರ್ ಬಲೆ ಪದೇ ಅಂಚೆನೆ ಮಲ್ಪುಂಡು ಅವು ಆರು ಪದ್ಯ ಬಣ್ಣನೆ ಜನಕ್ಲೆ ಖುಷಿ ಆಪುಂಡು ಯಾರು ತೂತೆ ಮಾರೆ ಅವೇ ಖುಷಿ ಆಪುಂಡು ಜನಕ್ಲೆ ಮುಲ್ಪ ಪದ್ಯ ಬರ್ಚಿ ಮಾರ್ಬ ಡೈಲಾಗ್ ಬಂದ್ ಡೈಲಾಗ್ ಕೊರ್ಲೆ ಮಾರೆ ಡೈಲಾಗ್ ಡೈಲಾಗ್ ಕೊರ್ಚಿದೆ ಸಂಗಾತಿ ಬಂದು ಡೈಲಾಗ್ ಬಂತಾನೆ ಇದೆ ಈ ಬನೋಡು ಆ ಬಂಜಿನ ತೋಜಾದ ಬನೋಡು ಆ ಬಂಜಿಗೆ ಕಾರಣ ಯಾನತ್ ಆ ಬಾಲದ ಅಮ್ಮೆ ಯಾನತ್ ಏನ ನಿಗುಲ್ ಕೆರ್ಪರ ಅಜ್ಜ ಬನ್ ಆಂಡ ಒಂದಿನ ಎರಡ ಬಂದ್ಪಿನಿ ಇಲ್ಲದಗುಲ್ ಬಂದ್ಪೇರು ನೆಕ್ ಪೂರ ಕಾರಣ ಪೊದು ಪಾತೇರ್ ದಿನಾರ್ ಅರಣ್ಯಲ್ಲೇ ಪುಲೆ ಬಂದ್ಪೇರು ಇದು ಪೊದು ಪಾತೇರ್ ದಿನಾರ್ಲ ಸೀದಿ ಇಲ್ಲ ಬರ್ಪೇರು ಒಂಜಿ ಅವು ಪೊದು ಪಾತೇರ್ ದಿನಾರ್ ಏರು ಅವು ಏರ್ ಬನ್ನಗ ನಮ್ಮ ಈ ಬಲೆ ತೆಲಿಪಾಲಿನ ಉಂಡು ಮಲ್ದಿನ ವಿಜಯ ವಿಠಲ್ನ ಬನ್ನಗ ನಮ್ಮ ಮಿತ್ತಿನ ಈ ಮೋಕೆಡು ಆರಂಜಿ ಅತಿಥಿ ಪಾತ್ರ ಮಲ್ತೊಂದುಲ್ಲೇರು ಇದು ಸೀದಾ ಬತ್ತಿನ ಇಲ್ಲ ಬತ್ತಿನ ವಿಜಯ ವಿಠಲ್ನ ಚೆಟ್ರು ಬಂದ್ಬೇರಿ ವೆಲ್ಕಮ್ ಬ್ಯಾಕ್
ವಿಜಯನ್ನೇ ಬತ್ತಾಂಡ ಬಲ್ಲೆ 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 ಉಮೇಶ್ ಅಣ್ಣ ఏ ಕಂಗ್ರಾಟ್ಸ್ ಉಮೇಶ್ ಅಣ್ಣ ఒక ಎಂಟು రోజులు ఈ మస్తు నెక్ భంగ బయటారంట ಐ ಥಿಂಕ್ ಯಾಂಡ್ ಅನ್ ಬಂದ್ಬಿಟ್ಟು ಈ ರುಣ್ಯನೇ ಸ್ಟಾಪ್ ಮಾಡ್ಬೇಡಬಲ್ಲಿ ಈ ರುಣ್ಯ ಕಂಟಿನ್ಯೂ ಮಾಡ್ಬೋದು ఒక ಯಾಮ್ ಬಂದ್ಬಿಟ್ಟಾರಮ್ಮನ್ನ ನಿಗಳು ಮತ್ತೆ ಕಾಸು ಮಾಡ್ಬೋದು ಕೀಪ್ ಇಟ್ ಅಪ್ ಅಂಡ್ ಗುಡ್ ಜಾಬ್ ಏನ ಪಾತಿರ್ನಿ ಬಂಜಿನ ಪೊಡಂಜೆವೆಂದಿದ್ದು ಕಾಸು ಮಾಲ್ಪೋಡು ಬಂದ್ ಬರತ್ತೆ ಅದು ಕಿಪಿಟ ಬಂದ್ ಬರತ್ತೆ ಯಾಕೆ ತೂತೆ ಮಾರ್ರೆ ಆ ವಿಜಯ್ ಬಲೆ ತೆಲಿಪಲ್ಲ ಅಂಚೆನೆ ಬಂದ್ಬಿಟ್ಟು ಮಾರ್ರೆ ಆರು ಬಲೆ ತೆಲಿಪಲ್ಲದ ಟೀಮ್ ಲೆಗ್ ಬಂದ್ಪಿನಿ ಬಂಜಿನ ಪೊಡಂಜೆ ಬಂದ್ಪಿನತ್ತು ಒಂಜಿ ಸೀದೋಡ್ ಪಾತಿರ್ ಉಮೇಶ್ ಅಣ್ಣ ಎಂಟು ತೋಜಲು ಈ ರಂಚ ಮಲ್ಪುಜಾರನ್ ಚೋಟಿಡು ಎತ್ತ ಬಗ್ಗೆ ಇದಾದ ಬಂದ್ಪಾಡು ಆಂಡ್ ಇತ್ತೆ ನಮ್ಮ ಹೀರೋ ಚೋಟು ಬತ್ತು ಬಂದ್ಪೇರು ನೆತ್ತ ಬಗ್ಗೆ ಎಕ್ಸ್ಪ್ಲೇನ್ ಮಲ್ಪೇರು ಇದು ಚೋಟು ಸಂಗಾತಿ ಅಂದೆ ಇತ್ತೆ ನಿನ್ನೆ ಡೈಲಾಗ್ ಇತ್ತೆ ಪೋನು ಎಕಡನ್ ಪನ್ನೆ ಡೈಲಾಗ್ ಉಂಡತ ಈ ಬಂಜಿಗೆ ಕಾರಣ ಯಾನತ್ತು ಈ ಬಾಲದಮ್ಮೆ ಪನ್ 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 ಬಂಜಿಗ ಯಾಕಾರನತ್ ಬಾಲೆಗ ಅಮ್ಮೆಯನತ್ ನಿಕುಲ ತಾಯಿಗಿಂತ ಪನ್ ಪರಂದು ಗೊತ್ತ ಬುದ್ಧಿ ಕೆರುವಾರ ನಿಕ್ಲು ಕೆರುವಾರ ನಿಕ್ಲು ಕೆರುವಾರ ಎಂಚಿನ ಮಾರ ಮೂಲಿನಿ ಎಕ್ಕ ಭಜನೆ ಉಂಡ ಮಾರ ದೇವರ ಪದ್ಯ ಬಂದ್ಪುಜಿ ಡೈಲಾಗ್ ಬನ್ನಿ ಇದೇ ಮಂಡೆ ಚಾಲ್ತನ್ ಬಾ ಈದಾಲ ಮಂಡೆ ಚಾಲ್ ಪುಟ್ಟಿ ಅವಳು ಅಂಗಡಿ ಬಿಟ್ಟು ಅಕ್ಕನ ಮಗಳು ಬಂದಿನ ಆಲತ್ತಜಲ ಪುಟ್ಟಿಗಾರ ಕುಸಮನ ಮಗಳು ಬಂದಿನ ಆತಜಲ ಇಂತಾಲ ಪೋಡಾಚಾವ ಬಕ ಸಂಗತಿ ಏನ ಬಜಿನಾಲ್ ಪೊಡಂಜೆ ಒಂದು ಸಂಗತಿ ಬಂದ್ಪಿನಿ ಈತ್ ಬೆಚ್ಚವನಗ ಇಲ್ಲದಗುಲ್ ಬಂದ್ಪೇರು ಪೊಣ್ಣನ ಇಲ್ಲದಾಗಲ್ಲ ಜನ ಒಂಚೂರು ಕಮ್ಮಿ ಉಂಡತ ಪೊಣ್ಣನ ಇಲ್ಲದಗುಲ್ ಪೊಣ್ಣನ ಅಣ್ಣ ಫೋನ್ ಮಲ್ಪೇರು ಆಯ್ ರಡ್ಡು ಮಾಡ್ರು ಮಲ್ತದ್ದು ಜೈಲಿಡ್ 500 ವರ್ಷ ಇಂಚುಲ್ಲೆ ಆಯ್ತು ಸೀದಾ ಜೈಲಿಡ್ದಿಲ್ಲ ಬರ್ಬೇಕು ಒಂದು ಮಿನಿಟ್ ಜೈಲಿರ್ದಿಲ್ಲ 8 ಕಿಲೋಮೀಟರ್ ಜೈಲಿರ್ದಿಲ್ಲ 5 ಕಿಲೋಮೀಟರ್ 10 ಕಿಲೋಮೀಟರ್ ಅವಳೆಂಚ ಗರ್ವೋಡ್ ಬರ್ಪುಂಡು ಗರ್ವೋಡು ಸಿಲ್ಕ್ ಇದ ಕೊಡೆನ್ ದೊಂಡೆ ತಲ್ಲದು ಉಳ್ಳಾಡಾರಪ್ಪತೆ ಅನ್ನು ಏನು ಮರಲ್ಲ ಕಾಲ್ಪುನು ಇನ್ನು ಮಿನ್ ನೆಲದ ಗೆತ್ತು ಬಿರೋಡು ಸೈಪರ ಮೆನಿಗಳು ಬಾಲೆ ನಮೇ ಒಂದು ಬಾಲೆ ಪುಟ್ಟದು ಮಲ್ಲಾಯಿ ಬಕ್ಕ ಮಲೆಯಲ್ಲಿ ಬಿಚ್ಚಾಡಿ ಮೀಪಿನ ಸೀನೆ ಮಲ್ಪುನು ಅದು ಮಾರ ನಡು 10 ಕಿಲೋಮೀಟರ್ ಗ್ಯಾಪ್ ಇರ್ತನ ಐಕ್ ಬಾಡ್ಡೆ ಐ ಪಿಚ್ಚಾಡ 10 ಕಿಲೋಮೀಟರ್ ತೋಜಾವರ ಮಾರ ಐಕ್ ನಿಗುಲಂಗಿ ಗ್ಯಾಪ್ ದಿಕ್ಕನ ನಲ್ಪುನೆ ಅನ್ನ ಇತ್ತೆ ಸಂಗತಿ ಬಂದ್ಪೇರು ಮಾರ ಉಂದು ಇತ್ತೆ ಫಲಯ ಇಲ್ಲ ಬತ್ತಾಂಡು ಇಲ್ಲ ಬರ್ರಜ್ಜಿ ಫಲಯ ಭಯಂಕರ ಸಂಖ್ಯೆ ಕಾತಿ ಮಲ್ಲ ರ್ಯಾಚಾತಿ ಇಲ್ಲ ಬತ್ತು ಒಂಜೆ ಜೋರು ಮಲ್ಪಿ ಏರ್ ಫಲಯ ಪಾಡ್ನೆ ಏರ್ ಫಲಯ ಪಾಡ್ನು ನಮ್ಮ ಊರ್ದ ಧರ್ಮದ ಕಲಾವಿದೆ ದೀಪಕ್ ರೈ ಪಾಣಾಜೆ ಆರು ಬಾರಿ ರ್ಯಾಶ್ ಉಪ್ಪೇರು ಹೈಯೆಸ್ಟ್ ರ್ಯಾಶ್ ಮಲ್ಲ ಸೌಂಡು ಬತ್ತದ ಕೇನ್ ಬೇರೆ ಮೆಗ್ದಿಡ ಏರ್ದೆ ನೆಕ್ ಕಾರಣ ಏರು ತಿಂಗಳು ಮಂಜಿನಾಲ್ಗೆ ಏರ್ಮೆಂದು ದೀಪಕ್ ಇದು ಇಂಚೆ ಬೋದು ಪಾತೆರ್ನತ್ತು ಈ ಬೋಡ್ಡ ಮೆಗ್ದಿಡ ಪಾತೆರ ನರ್ವ ಸಾಪುಂಡ ಈರುಡ ಪಾತೆರು ಈರುಡ ಸೂಲ ಇಂಚ ಸೀದ ಬೋಡು ರಾಣಿ ಬೇ ಏರ್ಮೆನೆ ಕಾರಣ ನೆಕ್ ಕಾರಣ ಏರನ್ ಸೀದೋಡು ಬನ ಮಂಡೆ ಶೇಕ್ ಪನು ಪನು ಪೋ ರ್ಯಾಶ್ ಆತನು ಮಲ್ಲ ಪೋ ಪನು ಬನ್ನಿ ಮಲ್ಲಿ ನೀನ ಹಾಗೆ ಬನ್ನಿ ಮಲ್ಲಿ ಹಾಗೆ ಮಂಡೆ ಶೇಕ್ ದೀಪಕ್ ನ ಮಂಡೆ ಶೇಕ್ ದೀಪಕ್ ನ ಮಂಡೆ ಶೇಕ್ ಓ ಅಣ್ಣ ಅಂಚತ್ ಇರೆ ಗ್ರಿಪ್ಪು ದಿಕ್ಕು ಜಂದಾಂಡ ಬನ್ಲೆ ರಡ್ಡತ್ ನೀರು ಮುಪ್ಪ ಮಾಡ್ರು ಮಲ್ದಾರ ಮೇಯ್ಕೊಡಿ ಕಡೆ ನೆತ್ತೆರ ಆತನು ಭಯಂಕರ ರಾಶಿ ಆತಾರ ಒಂಜಿ ಹಚ್ಪ ಮಾಡ್ರು ಮಲ್ದಾರ ನಿಲ್ಲಿ ರ್ಯಾಶ್ಗೆ ತೊನ್ಲೆ ಈ 30 ಅತ್ಪ ಮಾಡಾರ ಮಲ್ಪ ಒಂದು ರೋಲ್ ಮಲ್ಪುನ್ ದೀಪಕ್ ಆತ ಯಾನ್ ತೂತೆ ಆ ಜನ ನೆಡ್ದು ರ್ಯಾಶ್ ಆಪುನಿ
ಆ ಜನ ಈತ್ ಮಲ್ತಿನೇ ಜನಕ್ಕೆ ಕಮ್ಮಿ ಅಂತಿದೆ ಅತ್ ಮಾರ ಡೈಲಾಗ್ ಕೊರ್ನಾಗ ಡೈಲಾಗ್ ಪಂಡ್ರೆ ಇತ್ತೆ ಮತ್ತು ಬಾಯಿ ಬತ್ತಿಲ್ಲ ಚೀನ ಮಗುರು ಸಂಗತಿ ಉಂಡು ಪಂಡ್ಬೇರು ಈತ್ ಮಾತ ಗಲಟಾಪಿನ ತೂದು ಇತ್ತೆ ಪೊನ್ನ ಆನ ಸೈಡ್ ಜನ ಕಮ್ಮಿ ಆವೊಂದುಂಡು ಆನನ ಇಲ್ಲದೊಗಲು ಬೊಂಬಾಯಿ ಫೋನ್ ಮಲ್ತದು ಇತ್ತೆ ಬೊಂಬಾಯಿ ಆನನ ಮಾಮು ಇಲ್ಲ ಬರ್ಪೇರು ಆನನ ಮಾಮು ರಡ್ಡು ತಿಂಗಳು ದುಂಬೆ ಊರು ಬತ್ತದು ಇಲ್ಲ ಪಿರೋಡು ಲಾಡ್ಜ್ ರೂಮ್ ಅಲ್ಲಿ ಇಲ್ಲದ ಪಿರೋಡು ಲಾಡ್ಜ್ಗ್ಲ ಒಂಜಿ ಪೀಟ್ ಗ್ಯಾಪ್ ನಾನು ಮೀನು ಕೊಡೆ ಕಂತ ನಿಗಲ ಕಿರ್ದು ನಿಗಲ ಕಾಟೋ ಊರ್ಬೇಕು ಒಂಜಿ ಪೀಟ್ ಗ್ಯಾಪುಲ್ನ ಬುಡ್ಪುಜಾರ ತಮಾರ ಒಂಜಿ ಪೀಟ್ ಗ್ಯಾಪುಗಳ ನಾಲ್ಕು ಸಯ್ಯರ ತಮಾರ ಇದೆ ಬತ್ತಿನ ಮಾಮು ಸೀದ ಬತ್ತು 60ನ ಪರವಾದ ಪಾತಿರುವೆ ಸೀದ ಬತ್ತದು ಅವತ್ತೆ ಮಾಮು ಮಲ್ಪನೀರು ಇದೆ ಮಾಮು ಮಲ್ಪುನು ನಮ್ಮ ತುಳುನಾಡದ ಬಾರಿ ಯಂಗ್ ಕಲಾವಿದೆ ಪ್ರವೀಣ್ ಮರ್ಕಮೆ ದಾಯ್ತಾ ಮರ್ಕಮೆ ಬತ್ತಾಂಡ ಇದಪ್ಪ ನಮ್ಮ 60ನ ಪರವಾದ ಪಾತಿರು ಅನ್ನ ಎಂಗಲೆ ದಾಲ ಪೋದು ಕಮ್ಮಿತ್ತು ನನ್ನ ಎಂಗ್ಲು ಏತು ಊರ್ದ ಪೋದು ತುತ್ತು ಜನ ಎನ್ನಾರು ಅದು ಏತು ಊರ್ದ ತುತ್ತಿಯ ಕಕ್ಕೆ ಬೆಟ್ಟು ಕಾ ಬೆಟ್ಟು ಅಟ್ ಬೆಟ್ಟು ಜೋರು ಬೆಟ್ಟು ಉಲಾಯ್ ಬೆಟ್ಟು ಸಡ್ಡ ಮಾನಿ ಬೆಟ್ಟು ಒಂದು ಅಟ್ಯಾರು ಉಲಾಯ್ ಮಾಡಿ ಕಾಪು ಅಂಚಿ ಇಂಚಿ ಒಂಚಿ ಮಾರ ನಮೇ ರಡ್ಡು ಊರ್ದ ಪುದರ್ ಬಂಡೆವು ದಾದಾನ್ ತಿన్నారు ಆ ರಟ್ಟು ಊರುಡು ಎಂಗ್ಲು ಏತು ಪೊಣ್ಣು ತುತ್ತು ಜನ ಏತು ಪೊಣ್ಣು ವೆಂಕಮ್ಮ ಸಂಕಮ್ಮ ನಾಗಮ್ಮ ನೀಲಮ್ಮ ನನಮ್ಮ ಹರಿತ ವನಿತ ಕಮಲ ఈయన సొసైదగల పొడిచేను అజిర్లే పుణ్యమెందు నిక్యాం పన్నెత రడ్డే రడ్డి పాతేరుడు అన్న మామున రోల్ మల్పునీరు మర్కమే ಆ ಜನ ಓಲ್ ರಡ್ಡು ರೋಲ್ಡ್ ಉಂತ ಆ ಜನ ರಡ್ಡು ಬುದಾಡು ಅಂತಾರ ಚಾನ್ಸ್ ಇದ್ದ ಆ ಜನ ಯಾನ್ ತುದ್ಯಾನ ಅತ್ತ ಈದ್ ಬುದರ್ ಬಂಡೇಡ ಎನ್ನ ಪಿಚ್ಚಾಡು ಒಂಜಿ 4 ಗಂಟೆ ಒಮ್ಮೆನ ಬುದರ್ಗೆ ಬೋಡ ಆಪುನ ಮಸ್ತ್ ಚೋಕ್ ಮಲ್ತಾಳ ಏರುಂದು ವಿಜಯನ್ನ ನೀರು ಬತ್ತಾನ ಬಲ್ಲಿ ಮಕ್ಕಮೆ ಇದನ್ನ ಮೆಮೊರಿ ಪವರ್ ಗ್ಯಾನ್ ಆಕ್ಟ್ ಅಪ್ ಒಂದು ಇದನ್ನ ಕಂಟಿನ್ಯೂ ಮಾಡ್ಬೋಡು ಬೇಕಾದ್ರೆ ಮತ್ತೆ ಕಾಸು ಮಾಡ್ಬೋಡು ಇರಡು ಹೆಸರದೇ ಈತ್ ಮಾತಾನಿ ಆನಿ ಸುರುತ ಸೀಸನ್ ಎಡ್ಡೆ ಹಾಪುನು ಪನ್ನೇಟಿ ಆ ಇತ್ತಿನ ಬೆತ್ತ ಕಲ ಮಂಡೆ ತಿನ್ನೊಂದು ಆನೆ ಇರು ಎಡ್ಡೆ ಹಾಪುಜಿ ಪನ್ಪುಂಡ ಆ ಆನೆ ಬುಡ್ತುವೆ ಏತ್ ಬೋರ್ತುಂಡು ಉಂಡಿ ಬುಡ್ತುಂಡಿ ಲೆಕ್ಕದಾಲ ಇಲ್ಲಾರಿ ಮಲ್ಪುಲೆ ಇತ್ತೆ ಇಲ್ಲದಗಲಿ ಮಂಡೆ ಚಾಪುಂಡು ದೇ ಬನ್ನಗ ಒಂದು ಬಂಜಿದ ವಿಚಾರ ಚಾಲೋ ಒಂದುಜಿ ಐಕ್ ಇಲ್ಲದಗಲಿ ನಾನು ಪೇರು ಬನ್ನಗ ಒಂಜಿ ಡಾಕ್ಟರ್ ಇನ್ ಲೆಪ್ಪುಗಾನ್ ಇತ್ತೆ ಹೀರೋ ಸೀದಾ ಡಾಕ್ಟರ್ ಫೋನ್ ಮಲ್ಪಿ ಸಂಗತಿ ಕರ್ಮ ಇದೆ ಒಂಜಿ ಡಾಕ್ಟರ್ ಏನ್ ಫೋನ್ ಮಲ್ತಿಲ್ಲ ಅಲೆಪ್ಪು ಫೋನ್ ಆತ ಬರ್ಪಾರ ಡಾಕ್ಟ್ರೆ ಬರ್ಪಾರ ಉಲ್ಲಾರ ಸ್ವಾಪುಡು ಉಲ್ಲಾರ ಆ ಬಂದಿಗೆ ಏನೇ ಡಾಕ್ಟರ್ ನಾವು ನಟ್ರೆ ಹೋಪಿನ ನಮ್ಮ ಬರ್ಪಾರ ಇಲ್ಲಗೆ ದೀಪಾರ ಸಂಗತಿ ಉಂಡು ನನ್ನ ಹೀರೋ ಫೋನ್ ಮಲ್ಪುನ್ ಬಡ್ಚಿ ಮಂಡೆ ಚಾಪುಂಟ ಹೀರೋಯಿನ್ನ ಫಲೈ ಜೈಲಿಡ್ಬೋದಿನೇ ವಿಲನ್ ಭಯಂಕರ ಮಂಡೆ ರಾಶಾತನ್ ಹೈಯೆಸ್ಟ್ ಕಲ್ಕದು ಒಂಜೆ ಬೊಬ್ಬೇಡು ಹೋದು ಡಾಕ್ಟರ್ ಫೋನ್ ಮಲ್ಪಿ ಮ್ಯೂಸಿಕ್ ಫೋನ್ ರಸ್ ಏತು ಬಬ್ಬ ಮಾಡಲ್ಲ ಎನ್ನ ಈತೆ ಹೋದ ಒಂಜಿ ರಡ್ಡು ಆನೆ ಕೊನದುಂಟಲ್ಲ ಎನ್ನ ಈತೆ ಫೋನ್ ಮಲ್ಪಿ ಅಲ್ಲ ನಾಕ ಓಲ್ಲ ಅವೇ ಬಂದಿನ ಹಾಲು ಅನ್ಮುಂದು ಚೋಟುಂಡೆ ಬಕ್ಕ ಮತ್ತೊಮ್ಮೆ ಬರಲ್ಲ ಬರ ಬ್ಯಾಮಲ್ಲ ಹಾಂ ಒಂದು ಡಾಕ್ಟ್ರೇ ಫೋನ್ ಮಾಡ್ತೀನ ಅದು ಲಕ್ಕ ದಿನ ಗಂಧ ಸೇಲ್ ಮಾಡ್ತೀನ ಉಪ್ಪರ್ ಸಯ್ಯಡ್ ಸಂಗತಿ ಉಂಡು ಮರ ಸಂಗತಿ ಉಂಡೆ ಪನ್ಪದ ಇತ್ತೆ ಡಾಕ್ಟರ್ ಸೀದಾ ಇಲ್ಲ ಬರ್ಪೇರು ಒಂಜಿ ಡಾಕ್ಟ್ರು ಇಲ್ಲ ಬರ್ರೆ ಎತ್ತುರ
ಡಾಕ್ಟರ್ ಇಲ್ಲ ಮರ ಎತ್ಕೊಂಡು ಇಜ್ಜಿ ಡಾಕ್ಟ್ರು ಕೋಡ ರಾತ್ರಿಗೆ ಬರ್ತದೆ ಇಲ್ಲ ಬಿದ್ದ ಜಗಲ್ಡಿ ಜೈದೆ ಅಯ್ಯೋ ಹೆಂಗೊತ್ತು ಜಾ ನಿಗಲು ಒಂಜಿ ಬಿಟ್ಲ ಬಿಡ್ತು ಜರ್ನಲ್ದಾರ್ರೆ ಒಂಚೂರು ಗ್ಯಾಪ್ ಕೊಡ್ನ ನಲ್ಪೋರ್ ನೀವು ಇದ ಸೀದ ಬತ್ತಿನ ಡಾಕ್ಟ್ರು ಇಲ್ಲ ದುಲೈ ಬತ್ತದು ಪೊನ್ನಡ ಬಾತಿರು ಒಂದು ಡಾಕ್ಟರ್ ಏನ್ ಮಲ್ಪನು ಡಾಕ್ಟ್ರು ನಮ್ಮ ಪೂರ ಮೋಕ್ಯದ ಡಾಕ್ಟರ್ ಶಿವಶರಣ್ ಶೆಟ್ರು ದೇವನಗ ಆರ್ಲ ಬತ್ತದು ನೆಟ್ಟೊಂಜಿ ಅತಿಥಿ ಕಲಾವಿದನ ರೋಲ್ ಮಲ್ತೊಂದಿಲ್ಲ ಇಲ್ಲ ಬತ್ತಿನ ಡಾಕ್ಟ್ರು ಸೀದಾ ಪನ್ಪೇರು ಚೋಟು ಏರು ಏರು ಡಾಕ್ಟರ್ ಡಾಕ್ಟರ್ ಶಿವನ್ಯ ಮತ್ತಾಂಡಾರೆ ಚೋಟು ಎಕ್ಸ್ಟ್ರಾರ್ಡಿನರಿ ಒಂದು ಎಡ್ಡೆ ಮೆಸೇಜ್ ಕೊರಿಯರ್ ಫಸ್ಟ್ ಒಂಚೂರು ಲ್ಯಾಗ್ ಆನೆ ಒಕ್ಕ ಮಾತ್ರ ಇರು ಬ್ಯಾಕ್ ಟು ಬ್ಯಾಕ್ ಹಾಕೊಂಡೆ ಪೋಯ ಓಲ್ಲ ಬೋರಾಜಿ ಎನಿವೆ ಎಟ್ಟಂಜಿ ಇರ್ನ ಉದಕ್ಕೆ ರಿಸಲ್ಟ್ ಸಿಕ್ಕಿದ್ದೀನಿ ಎನಿವೆ ಗುಡ್ ಲಕ್ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಹ್ಯಾಟ್ಸ್ ಆಫ್ ಏನ ಬಾತೇರ್ನಿ ಬಂಜಿನ ಬುರ್ಜಿ ಅಂತ ದಿನ ಬಂದ್ಬಿನಿ ಸುರುಟು ಲ್ಯಾಕೆ ಅಂಡ್ ಬೊಕ್ಕ ಬ್ಯಾಕ್ ಟು ಬ್ಯಾಕ್ ಹಾಕೊಂಡೆ ಪೋಯ ದಿನ ಬಾತೇರ್ನಿ ಹ್ಯಾಟ್ಸ್ ಆಫ್ ಯಾನ್ ತೂತ ಮಾರ ಶಿವಸರ ಅಂತ ಬಲೆ ತೇಲಿ ಬಲ ಅಂಚನೆ ಬಂತೀನಿ ಮಾರ ಅವು ಬಲೆ ತೇಲಿ ಬಲದ ಟೀಮ್ ದಗಲೇ ಬಂದ್ಬಿನಿ ಬಂಜಿನ ಪುಣ್ಣ ಗಂಚ ಬಂದ್ಪೇರ ಒಂಜಿ ಸೀದೋಡ್ ಬನ್ಲಿ ಅವು ಲಂಚಿನ ಬಂದ ಯಾನಂಜಿ ಸಜೆಷನ್ ಕೊರ್ಪುನುಂದಾಂಡ ಈ ಮೊಗಲ ಟಾರ್ಚರ್ ಪಿದಾಯ ಬರ್ತದೆ ಈ ಎನ್ನ ನರ್ಸಿಂಗ್ ಕಾಲೇಜ್ ಜಾಯ್ನ್ ಆಲ ಐಟಂತೆ ಪೂರ ನಿಕ್ ಡೊನೇಷನ್ ಪೂರ ಅಂತ ಡಿಸ್ಕೌಂಟ್ ಮಾಡ್ತಾರೆ ಬೊಕ್ಕ ನಿನ್ನ ಕಾರ್ಡ್ ನಿಕ್ ಉಂತೊಲಿಂದ ಏನೊಂಜಿ ಸಜೆಷನ್ ಇನ್ನಿ ಮುಟ್ಟ ಶಿವನ್ನೇ ಮೂಲ ಬಲತೆಲ್ ಬದಲ್ಪ ಬತ್ತದು ಪ್ರೊಫೆಷನ್ ವಿಷಯ ಬಾತಿರ್ದಿನಿ ಅರೆ ಮನ ತುಪ್ಪು ಮಾರ ಬಾತಿರ್ ಕಂದು ಅರೆ ಮನ ತುಪ್ಪು ಬಂದ್ ಕಂದು ನಂಗೆ ಬೇಜಾರಾಪುಣ ಮಂದಿ ಜರ ಅಂತ ಲೈಕ್ ಅಂಚಪುರ ಬಾತೆರ ಆರ್ಮೂಲ್ ಬಂಜಿನಲ್ಲಿ ಟೆಸ್ಟ್ ಹೋಯ್ದಿನ ಅದು ಮೆಡಿಕಲ್ ಕಾಲೇಜ್ ಅಡ್ಮಿಷನ್ ಹೋಯ್ದಿನ ಐ ಥಿಂಕ್ ಏರುಂದು ಇದನ್ನೇ ಬಲ್ಲೆ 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 ಶಿವಣ್ಣ ಮಲ್ಲಕ ಇತ್ತೆ ಒಂದು ವೇಳೆ ಇಲ್ಲಂಚನೆ ನೆಕ್ಸ್ಟ್ ಬಾಲೆ ಡೆಲಿವರಿ ಆಯ್ತು ಒಂದು ವೇಳೆ ಇಲ್ಲ ಮಸ್ತ್ ಚೆಕ್ ಹಾಪುನುಂದಂಡ ಐಕ್ ರೂಫ್ ಟು ಟಾಪ್ ಮಲ್ಟಿಟ್ಟು ಅವು ಎಕ್ಕೋ ಸ್ಟಿಕ್ಕಿದ ಪುರ ಯಾನ್ ಮಾಡಿದ ಪುರ ಯಾನ್ ಮಲ್ಟಿ ಕೊಡ್ಬೇಕು ಈನೆ ನಿಗಲ್ ಬೇರೆ ಸೇದೆ ಬಾತೇರ್ನಿ ಮುಲ್ಪ ಇರ್ನ ಬಿಸ್ನೆಸ್ ಸೇದೆ ಬಾತೇರ್ನಿ ಶಿವಣ್ಣ ಬಿಸ್ನೆಸ್ ಬಾತಿರು ಯಾನ್ ಬಾತಿರ ರಾಜ ಈ ನಾನ್ ಸೆನ್ಸ್ ಬಾತಿರು ಅತ್ತೆ ನಿಗುಲ್ಪುರ ನಿಗಲ್ನ ಬಿಸ್ನೆಸ್ ತಾನೇ ಬಾತೇರ್ನಾಂಡ ಮುಂದಿಂಚಿನ ಉದ್ಯೋಗ ಮೇಲನೆ ಸಂಗತಿ ಉಂಡು ಮರ ಸಂಗತಿ ಉಂಡು ಇತ್ತ ಆನನ ಮಾಮು ರ್ಯಾಶ್ ಆಪೇರ್ ಮಾಮು ರ್ಯಾಶ್ ಆದ್ರೆ ಡಾಕ್ಟರ್ ನೆಟ್ ಪೇರ್ ಡಾಕ್ಟ್ರೆ ಡಾಕ್ಟ್ರೆ ಎಂಕಲ್ ಇದ್ದಲ್ಲ ಆಸ್ಪತ್ರೆ ಕುಡ್ಲಾಡ್ ಕಮ್ಮಿ ಇತ್ತಲ್ಲ ಡಾಕ್ಟ್ರೆ ಏತ್ರಿ ಆಸ್ಪತ್ರೆ ಡಾಕ್ಟ್ರೆ ಏನಾಕ ಬಾದಾರ್ ಮಲ್ಲಾರು ಏತು ಪಾತಿರ್ ಸೈಪರ್ ನೀನು ಆಸ್ಪತ್ರೆ ಪುರ ವಾರ್ಲೆ ಪುನಃ ಈತ್ ಪಂಡ್ರೆಜ್ಜಿ ಡಾಕ್ಟರ್ ಲ್ಯಾಶ್ ಆಪೇರ್ ಡಾಕ್ಟರ್ ರ್ಯಾಶ್ ಆದ್ ಮಾಮುಗ್ ರಡ್ಡು ಪಾತ್ರ ನೆರ್ಪೆ ಏನ ನೀರ್ ಬೋಡ ಬರ್ರೆ ಬಲ್ಲೆ ಬಲ್ಲೆ ಯಾನ್ ನಿಗಲು ರ್ಯಾಶ್ ಆಪನ್ ಬರ್ಚಿ ಯಾಂದಲ ಒರಿಯ ಬೈದಿನ ಬಗ ಎಂಕಲ ಪಿದಾಯಿಡ್ ಜನ ಉಂಡು ಅಂಚ ಪಿದಾಯಿಡ್ ಜನ ಡಾಕ್ಟರ್ ನಟ್ಟು ಏರ್ ಮರ ಜನ ಎರೆಲ್ಲ ತೋತೇರ್ ತುಲಾವ್ ಏರ್ ಏನ ಮಾರೆ ಅದು ಯಾ ಫಸ್ಟ್ ಟೈಮ್ ತು ಇನಿ ಡಾಕ್ಟರ್ಲ ಜನಲೆ ಸರ್ಪಿನಿಲ್ಲ ಅದು ಅಗುಲಿನ ಮೆಗ್ಗೆ ಬಲ ಒಟ್ಟು ಹೋಯ್ದಿನ ಇನ್ನು ಮೂಲಿನ ಆರ್ಕೆಸ್ಟ್ರಾ ಸಂಗತಿ ಉಂಡು ಮಾರೆ ನಾನು ಇನ್ನ ಕರ್ಮ ಸಂಗತಿಯ ಮೇನೊಂಜಿ ಮಲ್ಟಿ ರೋಲ್ ಮಲ್ಪುನ ಮರಲು ನೊಂಜಿ ಉಂತವಣಿ ಏನು ಪೋಡಿನ ಇನ್ನು ನಾಟಕೊಂಡ ಇದು ಉಂಟು ಇತ್ತ ಇಲ್ಲಡು ಪೂರ ರ್ಯಾಶ್ ಆಪೇರ್ ಬೈದಿನಗುಲ್ ಪೂರ ಅಗಲಗಲ ಮಿತ್ತು ಲಡೆ ಮಲ್ತಂದ್ರೆ ಇದು ಓರನ್ನೇ ಬಾತೇರು ಇತ್ತ ಹೀರೋ ಐ ಥಿಂಕ್ ವಿಜಯ್ ಮರ್ಕಮೆ ಮಾಮು ಮಾಮು ಸಂಗತಿ ಈ ಬೇಟೆ ಬೇತಾಗಲ್ಲ ಮಲ್ಪುನ್ ಬಿಡ್ತಿ ನಿನ್ನ ಒರಿಜಿನಲ್ ವಾಯ್ಸ್ ಗೆಪ್ಗೆ ಅಮನಿ ರಮಣಿ ಕೊಲ್ಲೆ ಆರ್ ಧರ್ಮೋಪತಿ ಅಂತ ಮಾತಾಡ್ನ ಮಲ್ಪರ್ಬೋದು ಹೆಂಗೆ ಎಣ್ಣನೆ ಮಾತಾಡ್ಬೋದು ಮಾರ ಐಕ್ಯ ಬರ್ಬಿಲ್
ಯಾಪಲ ಮಲಮಲ್ಲ ಕಲಾವಿದರನ್ನ ಅನುಕರಣೆ ಮಲ್ಪರ ಬೋರೆ ಬಲ್ಲಿ ಆಗ ರೋಲುನು ಅಗುಲಗುಲು ಮಲ್ತಿಂದನೇ ಪೊರ್ಲು ಯಾ ಮನ್ಪಿನಗೇನು ಇದಲ್ಲ ಇತ್ತೆ ಒಂಚೂರು ಎಕ್ಸ್ಟ್ರಾ ಕಾಸು ಪಾಂಡಲ ಮಲ್ಲೆ ನಮ್ಮ ಅಗಲೇನ್ ಪೂರಲ್ಲಿ ಎತ್ತದೆ ನಮ್ಮ ಈ ತುಳು ಪಿಕ್ಚರ್ ಮಲ್ಪುಗ ಒಡ್ಡೆ ಎಕ್ಸ್ಟ್ರಾ ಕಾಸು ಪಾಡ್ನಿ ಬೇರೇನು ಈ ಜನಕ್ಲೇನು ನಮ್ಮೊಂದ ಇದೇ ಗೊತ್ತುನತಿ ತುಳುತ ಬದಿ ಎಲ್ಲೇ ಮಾರ್ಕೆಟ್ ಹೆಂಗಿನ ಯಾನ್ ಎಕ್ಸ್ಟ್ರಾ ಕಾಸು ಪಾಡ್ದು ಮುಲ್ ಮಂಡಿ ಆಯ್ತು ಇದು ಬೋಡುಂದ ಓಯ್ ಮುಲ್ತ ತುಳು ತಗುಲು ಕಲೆಕ್ ಕಾಸು ಪಾಡುದೇರಿ ವಾ ಬಾಯಿಡ್ ಪನ್ಪ ಮಾರ ವಾ ಬಾಯಿಡ್ ಪನ್ಪ ತುಳು ತಗುಲು ಈ ಕಲೆಕ್ ಕಾಸು ಪಾಡು ಜೇರು ಬಂದು ನಿಕ್ಕೊಂಜಾನ್ ಎಲ್ಲೇ ವಿಷಯ ಬನ್ನೋಡ ನಮ್ಮ ಊಡು 35 ಯಕ್ಷಗಾನ ಮೇಳುಲ್ಲ ಆಜಿ ತಿಂಗೊಲ್ದ ತಿರುಗಾಟ ಮಲ್ತನ ನಾಂಡಲ 180 ದಿನಟು ಆಜಿ 1300 ಶೋ ಆಪುಂಡು ಒಂಜಿ ಶೋಕು 50,000 ರೂಪಾಯಿ ಖರ್ಚು ಮಲ್ತನ ನಾಂಡ ವರ್ಷಗೂ 31 ಕೋಟಿ 5 ಲಕ್ಷ ರೂಪಾಯಿ ಬೊಕ್ಕ ನಮ್ಮ ನಾಟಕಕ್ಕೆ ತೊಂಡ ನಮ್ಮ ಊರು ಎವರೇಜ್ ಆದ ಒಂಜಿ 30 ನಾಟಕ ತಂಡಲುಲ್ಲ ಪ್ರತಿ ಒಂಜಿ ನಾಟಕ ತಂಡಲ 5 ಶೋ ಮಲ್ತನ ನಾಂಡ ಒಟ್ಟುಗು 4 ಕೋಟಿ 5 ಲಕ್ಷ ರೂಪಾಯಿ ಯಕ್ಷಗಾನದ 35 ಕೋಟಿ ನಾಟಕದ 4 ಕೋಟಿ ಒಟ್ಟುಗು 36 ಕೋಟಿ ಉನೇನು ನಮ್ಮ 16 ತಿಂಗಳಿಗೂ ಡಿವೈಡ್ ಮಲ್ತನ ನಾಂಡ ತಿಂಗಳಿಗೂ 3 ಕೋಟಿ ನಮ್ಮ ತುಳುನಾಡದಾಗಲು ಬಂಗ ಬುರ್ದು ಬೆನ್ನಿನ ಕಾಸನ್ನು ತಿಂಗಳಿಗೂ 3 ಕೋಟಿ ರೂಪಾಯಿ ಕಲೆಕ್ಕಿಂದ ಬಾಡೊಂದುಲ್ಲೇರ ಈ ಬಂಪ ಅವಲಿಗಿಂದ ರಾಬಜಿಲ್ಲ ನೀವೇ ಒಂಜಿ ವಿಷಯ ನೆನಪದಿಲ್ಲ ನಮ್ಮ ತುಳುನಾಡದಾಗಲು ಎಡ್ಡೆ ಪಿಕ್ಚರ್ನ ಯಾಪಲ ಸೋಪರ ಬಿಡ್ತಿಗೆ ಎಂಗಿನ ಸೋಪರ ಬಿಡ್ತೀನಿ ಎಂಗಿನ ಸೋಪರ ಬಿಡ್ನಿ ಮೂಲು ತುಳು ಅಪ್ಪೆ ಭಾಷೆ ಎಂಕುಲು ತುಳು ಅಪ್ಪೆನ ಸೇವೆ ಮಲ್ತೊಂದುಲ್ಲ ಅಂದ್ ಈತ್ ಪ್ರೊಡ್ಯೂಸರ್ ನಗಳು ಡೈರೆಕ್ಟರ್ ನಗಳು ವಾಟ್ಸಾಪ್ ಫೇಸ್ಬುಕ್ ಇಂಚ ನಟಂಡಲ ಥಿಯೇಟರ್ ಬತ್ತದ ಪಿಕ್ಚರ್ ತುಪ್ಪಿಚೇರದೆ ಜನಗಳು ದೇಗತು ಓಡು ಅತ್ತ ನಿಗಲಿಲ್ಲಡೆ ನಿನ್ನ ಬುಡದಿ ಮಲ್ದಿನ ಕೈಪು ಉಪ್ಪು ಆತನಿಂದ ಈ ತಿನ್ನುವ ಬೇತಗುಲ್ದೇ ತಿನ್ನೋಡು ನಿಗುಲೊಂಜಿ ಹಾಲು ಪಿಕ್ಚರ್ ಮಲ್ತದು ತುಳು ಭಾಷೆನ ಓರ್ಪುಡು ಅಪ್ಪೆ ಭಾಷೆನ ಓರ್ಪುಡು ನಟನ ಜನಕುಲ್ದೇ ಬರೋಡು ನಿಗುಲು ಎಡ್ಡೆ ಪಿಕ್ಚರ್ ಮಲ್ತನ ನಾಂಡ ಜನಕುಲು ಖಂಡಿತವಾದ್ಲ ಬರ್ಪೇರು ಒಂಜಿ ವಿಷಯ ಯಾನಿಕ್ ಪನ್ಪೆ ತುಲ ನಮ್ಮ ತುಳು ಭಾಷೆನ ಯಾಪಲ ಹೋರಾಟ ಮಲ್ತು ಓರ್ಪರ ಬಲ್ಲಿ ಪಾತಿರ್ದು ಓರ್ಪುಡು ಫಸ್ಟ್ ಹೋಗ ಸೆಕೆಂಡ್ ನೆಟ್ಟು ನಿಜವಾದ ಬಂದ್ಪುಂಡ ಎನಲೆ ಕೂಡು ರಡ್ಜಂತಲ ದೀಪಕ್ ಮಸ್ಕಿರಿ ಕುಡ್ಲ ಬೊಕ್ಕ ಪ್ರಶಂಸ ರಡ್ಲ ಈ ಸ್ಟೇಜ್ಡ್ ಮಲ್ತಿನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಒಂಜೇಟ್ ನಿಜವಾದ ಬಂದ್ಪುಂಡ ಒಂಜೇಟಿ ಅನ್ನ ಬುಲ್ತು ಕಣ್ಣೀರು ಬತ್ತನೆ ಕುಡೊಂಜಿ ತೆಲ್ಕೇಡು ಕಣ್ಣೀರು ಒಯ್ದನೆ ಕಾಮಿಡಿ ಕಾಮಿಡಿ ಸಂದೀಪ್ನ ಅಮ್ಮಲ್ಲೇರು ಯಾರ್ಲದ ಐದಿದ್ದು ವೇದಿಕೆ ಬರೋಡು ಒಂದು ಅದ್ಭುತ ಕಲಾವಿದೆ ಸಂದೀಪ್ನ ಅಮ್ಮಲ್ಲೇರು ಸಂದೀಪ್ನ ಧರ್ಮಪತ್ನಿಲ ರಂಜನೆ ನಮ್ಮ ಪ್ರಸನ್ನರ ಧರ್ಮಪತ್ನಿಲಲ್ಲೇ ರಕಲ ಮಾತೆರ ಪರವಾಗಿ ಸಂದೀಪ್ನ ಅಮ್ಮನಿಗೆ ಏನೊಂದಲ್ಲ ರಂಗದ ಮೂತಾಲಿಕೆಯನ್ನು ವಹಿಸೊಂದಿನ ಸಮಾಜ ರತ್ನ ಲೀಲಾ ದರ್ಶಿಟ್ರು ಒಂಜಿ ತಾಟಿಪ್ಪಾಡು ತುಳು ರಂಗಭೂಮಿನ ಹೊಸತೊಂಜಿ ಮರ್ಗಿಲ್ಗ ಪತಂಪೊತ್ತಿನ ಕುಲು ತೀರ್ಪುಗೆ ಚಿತ್ತಿನ ಪೊರ್ತು ಸುರುಟು ಗುರೋಣ 2 ಸುರು ಮಲ್ತೊಂದುಲ್ಲ ಈರ್ಲ ಸುಮಾರು ಸರ್ತಿ ಬತ್ತಾರೆ ಇಡೀ ಬಲಿತೆಯಲ್ಲಿ ಪಲೆದು ಕೊಟ್ಟದಕ್ಕಲ್ಲ ಅವರ ಬತ್ತಿರಕಲ್ಲ ಬಾಯ್ಡು ಯಾನು ಈತನ ಟೇರೆಗಳ ಒಂದುದು ಕ್ಲಾಪ್ ಮಲ್ಚಿದ್ದು ಮರ್ದು ಪಂಪರಿಯೇ ಐಕಾಬೆ ಬಲತೆಲಿ ಪಾಲೆ ಓಕೆ ಸುರುವಲ್ಪಡು ಗೊತ್ತಿಜಿ ಒಂಜಿ ಬೇಸಿಕ್ ಸುರುವಲ್ಪ ಎಂಚ ಬಣ್ಣಾಗ ಇದು 5 ವರ್ಷ ಆಡದ ನಿಖಲ ತಂಡ ಅದು ಯಾನ್ ತುಯಿನೇಟ್ ಓಲ ಒಂಜಿ ತಂಡ ಸಕ್ಸಸ್ ಬಂಡದ ಒಂಚೂರು ಪುದರ್ ಬತ್ತದ ಬಿಸಿ ಆಯ್ಬಿಟ್ಟಿಗೆ ನಾಲ್ ಜನ 4 ಮೂಲೆ ಸೇರುವೇರು ಅಡಕ್ಕೆ ಮೂಲೆನೇ ಸೇರ್ನು 4 ಬೇತೆ ಡೈರೆಕ್ಷನ್ ಒಂದು ಪೋಪೇರು ನಿಖುಲ್ ನನ್ಲ ಒಟ್ಟಿಗೆ ಉಲ್ಲಾರೆ ನನ್ಲ ಒಟ್ಟಿಗೆ ಉಕ್ಲೆ ಪಣ ಕೆಲವು ತಂಡ ತೂಪ ಈ ವರ್ಷ ಒಂಜಿ ಕಲಾವಿದ ಐದು ಬೊಕ್ಕ ಆಯ್ಜೆ ಆಯ್ಪೋಯಿ ಕುಡೋರಿ ಬತ್ತೆ ನೆಕ್ಸ್ಟ್ ಕುಡೋರಿ ಬತ್ತೆ ಎಂದಪ್ಪುಂಡು ನಿಖುಲ್ ಒಟ್ಟಿಗೆ ಉಲ್ಲಾರು ಬೊಕ್ಕ ಐ ಥಿಂಕ್ ಈ ವೇದಿಕೆಯನ್ನು ಕರೆಕ್ಟಾದ ಅರ್ಥ ಮಲ್ತೊಂದು ನಕುಲ್ ನಿಖುಲ್ ತೋಜುಂಡು ಎಂಕುಲ್ ಪಣ್ಣಾಗ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಅವೇನು ಹಾಕುವಾರ ನಿಂಗೆ ಗೊತ್ತಿಜಿ ನಿಖುಲ್ ಬಂದಾಗ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಮಾತಾರೆಗಲ ಎಂಕಲ್ ಅಂತ ಜನಕ್ಲೆಗಲ ಒಪ್ಪುಂಡು ದಾನ ಉಂಡು ಒಂಚೂರು ಕಮ್ಮಿ ಆಯ್ಬಿಟ್ಟಿಗೆ ಇಜ್ಜಿ ಮುಗಿಂಡು ಮಾರೆ ಹಾಕಲ್ ನಾನು ಅನ್ಬೇರು ಪ್ರತಿ ಸರ್ತಿ ಹೊಸತ್ ಐಟಮ್ ಬತ್ತ ಅಂತ ಎಲ್ಪಾಯಾರ ಸುಲಭತ್ ಮಲ್ತಿನಕ್ಲೆ ಗೊತ್ತುಪ್ಪುಂಡು
ಈ ಸರ್ತಿ ದ ಟಾಪಿಕ್ ಅವಾರ್ಡ್ ಪಿಕ್ಚರ್ದ ಬಗ್ಗೆ ಹೆಂಗೆ ಅವು ಹೆಂಗೆ ಬುಡ್ದು ಈತ್ನಟ ಆತಿನ ನಾಟಕ ಹೆಂಕುಲ್ ಮಲ್ಪ ತುಲಿ ಉಂಡದ ಪ್ರತಿಯೊರಿ ಪಿಕ್ಚರ್ ಮಲ್ಪನೆ ಒಂಜೆ ಡೈಲಾಗ್ ಈತ್ನಟ ಅವು ಎಂಚಿನ ಅಕಲ ಪುರ ನಾಟಕ ನಮ್ಮ ತುಲೆ ಇತ್ತ ಮಲ್ಪ ಅಂದ್ ಅವು ಪುರ ಯೂಸೇಜ್ ಉಂಡದ ವೆರಿ ವೆರಿ ಆ್ಯಪ್ಟ್ ಬೊಕ್ಕ ತುಳುತ ಬಗ್ಗೆ ಫೈನಲ್ ಬತ್ತಿನ ಅದೇ ಈ ಒಂಜಿ ವೇದಿಕೆ ಹಿಡ್ದಿತ್ತು 5ನೇ ಸೀಸನ್ ಒಂದು ಆ್ಯಕ್ಚುಲಿ ಕರೆಕ್ಟ್ ತೋಜುಂಡು 5ನೇ ಸೀಸನ್ಗೆ ಈ ವೇದಿಕೆ ಹಿಡ್ ಒಂದು ಜಾತನ ಸ್ಟಾರ್ಸ್ ಆತೇರು ಇತ್ತೆ ಎರ್ನನ ರಾಜ್ಕುಮಾರ್ ವಿಷ್ಣುವರ್ಧನ್ ಅಕಲ ಮಿಮಿಕ್ರಿ ಮಲ್ಪನ ಬದಲಿ ನಮ್ಮ ಮಕ್ಕಳನ್ನೇ ನೆತ್ತ ಸ್ಟಾರ್ಸ್ ಏರು ಎವ್ರಿಬಡಿ ಇಸ್ ಗಾಟ್ ಆ್ಯಕ್ಟಿಂಗ್ ಸ್ಟೈಲ್ ದೀಪಕ್ ಅವಾರ್ಡ್ ಪ್ರತಿಯೊರಿ ಇತ್ತೆ ಸಂದೀಪ್ ಹತ್ರ ಪ್ರಸನ್ನ ನಿಖಿಲ್ನ ಆ್ಯಕ್ಟಿಂಗ್ ಸ್ಟೈಲ್ ನಿಖಿಲಿಗುಂಡು ಪ್ರತಿ ಇಂದು ಆ್ಯಕ್ಟಿಂಗ್ ಒಂದು ಒಂದೇಟು ಕಾಮಿಡಿ ಮಲ್ಪನ ಉಂಡದ ಯಾನ್ ಅವರ ಲೆಕ್ಕ ಬಾಡಂತ ಎನ್ನ ದಾದ ಮಲ್ಪಾರ ನಿಖಿಲು ಎನ್ನ ಸ್ಟೈಲ್ ಮೇಂಟೈನ್ ಮಲ್ಪ ಯಾನ್ ಚೇಂಜ್ ಮಲ್ಪ ಸೊ ಟೋಟಲ್ ಟೀಮ್ ಟೋಟಲ್ ಪರ್ಫಾರ್ಮೆನ್ಸ್ ಎನ್ನ ಲೆಕ್ಕೋಡು ಅನ್ಇಮ್ಯಾಜಿನೇಬಲ್ ನಾ ಯಾನ್ ಎನ್ನದಿತ್ತಜಿ ಏನ್ ಪ್ರಸರ್ತಿ ಎನ್ನುವೆ ಒಂಜಿದನಾಗ ಈ ಸರ್ತಿ ಬರ್ಪುಜೇರು ತೋಜುಂಡು ಪಣಗ ಹೊರಗೆ ಎಂದಿನಕುಲು ಪೋಡಿಯರು ನೆಕ್ಸ್ಟ್ ಟೈಮ್ ಪನ್ಪಿನೆಂಕುಲು ಬ್ಯುಸಿ ಇಂದು ನೆಕ್ಸ್ಟ್ ಟೈಮ್ ಬರ್ರೆ ಪೋಡಿಗೆ ಹಾಪುಣಕ್ಲಿ ನಿಜಾದ ಒಂದು ಪುಣ ಪೋಡಿಗೆ ಹಾಪುಣು ಲಾಸ್ಟ್ ಟೈಮ್ ಸೆಕೆಂಡ್ ಬೈದ ಹತ್ರ ಒಂಜಿ ಫಸ್ಟ್ ಬೈದೆ ಈ ಸರ್ತಿ ಪಿರಾ ಪೋಂಡ ದಾಯಗ ರಿಸ್ಕ್ ದಾಯಗ ಮಲ್ಲೇಜ್ ಬಿದೆ ಇಪ್ಪೋಗ ಅಂದ ಬೊಕ್ಕ ಯೂಶ್ವಲಿ ಒಂಜಿ ಕಾರಣ ಪುಣ ಎಂಕಲ್ ಬ್ಯುಸಿ ಇಲ್ಲ ಅಂದ ಮಾತ್ರ ಅವು ಪೂರ ಬುಡ್ದು ಬಲೆ ತೆಲಿಬಾಲ್ದ ಮಿತ್ ಆ್ಯಕ್ಚುಲಿ ಬಲೆ ತೆಲಿಬಾಲ್ ಜಾಸ್ತಿ ಐ ಥಿಂಕ್ ವಿನ್ನರ್ಸ್ ನಿಖುಲೆ ಮೂಜಿ ಸರ್ತಿ ವಿನ್ನರ್ ಸೊ ಐ ಥಿಂಕ್ ಮಸ್ತ್ ಕನೆಕ್ಷನ್ ಉಂಡು ಬಲೆ ತೆಲಿಬಾಲ್ ನಿಖಿಲೆಗೆಲ್ಲ ಈ ಸರ್ತಿಲ್ಲ ಎನ್ನ ಎಕ್ಸ್ಪೆಕ್ಟೇಷನ್ ಹಿಡ್ದು ಪರ್ಫಾರ್ಮೆನ್ಸ್ ಹಿಡ್ದು ಮಸ್ತ್ ಮಿತ್ತು ಹೋತು ಕೀಪ್ ಇಟ್ ಅಪ್ ಗಾಡ್ ಬ್ಲೆಸ್ ಯು ಸಲ್ಮೇಲು ವಿಜಯಣ್ಣ ಸುಮಾರು ಜನ ಪ್ರಸನ್ನರ್ನ ಮೆಯ್ಯಾರ ಬತ್ತು ಪೋಯರು ಈರ್ನೆಲ್ಲ ಸುಮಾರು ಸರ್ತಿ ಬಂದಿರು ಇರಿಗೆ ಎಂಚಾಡ್ ಇನಿ ಪಾತೇರ್ಸಿ I think you also need a standing ovation. I think Pooja and Lakal standing ovation go to, I feel, and they got a super performance. ಪ್ರಶಂಸದ ಪರ್ಫಾರ್ಮೆನ್ಸ್ ಲಕ್ಕನೆ ನಿಖುಲ್ ಈ ಸಲ ಪರ್ಫಾರ್ಮ್ ಮಾಡಿದಾರೆ ಪ್ರತಿ ವರ್ಷ ವಾಟ್ ಐ ಆಮ್ ಸರ್ಪ್ರೈಸ್ ತೂರೆ ನಿಖಲ್ನ ಕಂಟಿನ್ಯೂಟಿ ಈ 5 ವರ್ಷ ಇಂಚು ಉಂಟು ವಾಟ್ ಐ ಆಮ್ ಆಲ್ಸೋ ಸರ್ಪ್ರೈಸ್ ಇಸ್ ಬಾಕಿದ್ದಕ್ಕೂ ನಿಖಿಲಿನ ತೂರಿದೆ ಕಲ್ಪಿಸಿದ್ರೆ ಹಿಂಗೆ ಮಸ್ತ್ ಬೇಜಾರು ಸುಮಾರು ಮಸ್ತ್ ಟೀಮ್ ಬರೋದುಂಡು ಕಿನ್ನ ಅವನ ಹೊಸ ಟೀಮ್ ಬರೋದುಂಡು ಮತ್ತು ನಿಖಿಲ್ ಪರ್ಫಾರ್ಮೆನ್ಸ್ ಲೆವೆಲ್ ತೂದು ಜನಗಳು ಕಲ್ತದ್ದು ಇಂಪ್ರೂವ್ ಆಡೋದು ಅಂದು ಏಪಲ್ ಎನ್ನೊಂದಂತೆ ಮತ್ತು ವಾಪ ಜವನ್ ಹಿಂಗೆ ಬೇಜಾರು ಮಾತ್ರ ಟುಡೇ ಆ್ಯಕ್ಚುಲಿ ಸ್ಪೀಕಿಂಗ್ ಸಂದೀಪ್ನೆಲ್ಲ ಪ್ರಶಂಸಲ ಆ್ಯಕ್ಟಿಂಗ್ ಲೈಕ್ ಅದನ್ನು ಮಾತ್ರ ಟುಡೇ ಐ ವಾಸ್ ವಾಚಿಂಗ್ Mervin, I think you did a very cute act today. Superb acted. People didn't have too but I saw your acting. You know, your expressions and everything was class today. Superb at Master Gushan Ninka. So I'm very happy that Nikul Baidar is Sarthi, Master Gushan and Janakleg, the world and Nikla performance Janakal Kapur. And I'm very happy and I wish you all the best. Thank you. ಸೋಲ್ಮೇಲು ಈ ತೋರ್ದು ಬೈದಿನ ಪೂರ ನಾಟಕ ಯಾನ್ ಮಲ್ಪನ ಸಿನಿಮಾ ಬಂದಾಗ ಬೂರ್ದು ಹೇಳ್ತಾರೆ ಸೂರಜ್ ಅಲ್ಲೇ ಅವು ಎಂಡಲ್ಲ ಮಸ್ತ್ ಜನ ಅಂಚ ಬಂತೆ ಇದನ್ನ ಬರ್ಪಣ ಪೂರ ನಾಟಕನೇ ಎಂಕಲ್ನ ಪಿಕ್ಚರ್ ಎಂದೆ ಬೊಕ್ಕ ಅಕ್ಕಲು ಪ್ರಸನ್ನ ಅಕ್ಕಲು ಪೂರೆಲ್ಲ ಬಂಡೇರಿ ಯಾನ್ ಅಕ್ಕಲ್ನ ಬಗ್ಗೆ ಬಂದ್ಪೆ ಇದು ಎಡ್ಡೆ ಪಿಕ್ಚರ್ ಬಂದ್ಬಿಡೋಣ ಆರ್ಟಿಸ್ಟ್ಲ ಕರೆಕ್ಟ್ ಟೈಮ್ ಬರೋಡು ಸಂದೀಪನ್ನೇ ಬರ್ಪುಣ್ಣೆ ಶನಿವಾರ ಐತಲ್ಲ ಮಾತ್ರ ಒಂಜಿ ಪ್ರಸನ್ನ ನಾಕಲ್ನ ದಾದ ಪಣ್ಣಗ ಎಂಕಲ್ ಎಡ್ಡೆ ಪಿಕ್ಚರ್ ಬಂದ್ಪುಂಡ ಅವ ಆರ್ಟಿಸ್ಟ್ ನಾಕಲ್ನ ಸಪೋರ್ಟ್ ಬೋರ್ಡು ಡಬ್ಬಿಂಗ್ ಎತ್ತನ ಬರ್ಪುಜೇರಿ ಅಕ್ಲೊಂದು ಬೇರೆ ಬಲೆ ತೆಲಿ ಉಂಡು ಪ್ರಾಕ್ಟೀಸ್ ಉಂಡು ಒಂದು ಬೊಕ್ಕ ಪನ್ಪೆ ನಿಖಲ್ ದಾದ ಕೊರ್ಪುರ ಅಡೆ ಪಣ್ಣ ವಿಜಯನ 2 ಲಕ್ಷ ಕೊರ್ಪೇರು ಅನ್ಪೆ ಆಯ್ಕೆ ಓದ್ತೋನ್ವಾ ವಿಜಯ್ ಎಡ್ಡೆ ಆತನು ಮಸ್ತ್ ಎಂಟರ್ಟೈನ್ಮೆಂಟ್ ಇತ್ತನು ಕಾನ್ಸೆಪ್ಟ್ಲ ಸೂಪರ್ ಆದಿತ್ತನು ಪಂಡ ಇತ್ತದ ಸಿನಿಮಾ ನಾಡು ಇಂಚ ನಡಪುನ ಅಂಚನೆ ಒಂಜಿ ವಿಷಯನ ಪತ್ತೊಂದು ಎಡ್ಡೆ ಮಲ್ದೇರು ಸೂಪರ್ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಎಡ್ಡೆ ಆತನು ಥ್ಯಾಂಕ್ ಯು ಸಲ್ಮೇಲು ಸೂರಜ್ರೆ ಈ ಪೊರ್ತುಡು ನಂಗೆ ಬರ್ಗಿಲ್ದ ಸಹಕಾರ ಕೊರೋದು ಪುಂಚಿತ್ತಿನ ಏಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಪೂರ್ವ ಬಿಲ್ಡರ್ಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಅಂಚನೆ ಸೇಸಾ ಹೇರ್ ಆಯಿಲ್ ರಾವಣ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಮೊಕಲೆ ಮಾತ್ರೆಗ್ಲ ಸೊಲ್ಮೇನ್ ಪನೊಂದು ಐತ ಒಟ್ಟುಗು ಸ್ಮರಣಿಕ ಮೊಕಲೆಗ್ಲ ಸೊಲ್ಮೇನ್ ಪನೊಂದು ಇನ್ನಿತ್ತ ಈ ಎಗ್ಗೆಡ್ ಅಭಿನಮಲ್ದಿನ ಪ್ರಶಂಸದ ಕಲಾವಿದರೆಗ್ಲ ಅಂಚನೆ ತೀರ್ಪುಗಾರರೆಗ್ಲ ತೂಯಿನ ನಿಕಲೆಗ್ಲ ಒಂಜೆ ಪಾತ್ರೆಡು ಸೊಲ್ಮೇನ್ ಪನೊಂದು ಇನ್ನಿತ್ತ ಎಗ್ಗೆಡ್ದಾಗಪ್ಪ ಸೊಲ್ಮೇನ್ ಫಸ್ಟ್ ಹೋಗ ಸೆಕೆಂಡ್ ನೆಟ್ಟು ನಿಜವಾದ ಬಂದ್ಪುಂಡ ಎನಲೆ ಕೂಡು ರಡ್ಜಂತಲ ದೀಪಕ್ ಮಸ್ಕಿರಿ ಕುಡ್ಲ ಬೊಕ್ಕ ಪ್ರಶಂಸ ರೆಡ್ಲ ಈ ಸ್ಟೇಜ್ಡ್ ಮಲ್ತಿನ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಒಂಜೆ ನಿಜವಾದ ಬಂದ್ಪುಂಡ
ಒಂಜಿ ಐಟಿಯಾನ ಬುಲ್ತು ಕಣ್ಣೀರು ಬತ್ತನೆ ಕುಡೊಂಜಿ ತೆಲಿಕೇಡು ಕಣ್ಣೀರು ಒಯ್ದನೆ ವಾಟ್ ಕಾಮಿಡಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.